ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ನಮ್ಮ ಟಿವಿ ನೋಡುವಂಥ ಎಲ್ಲ ವೀಕ್ಷಕರಿಗೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತ. ಡಾನ್ಸ್ ಮಮ್ಮಿ ಡಾನ್ಸ್, ಈ ಫೀವರ್ ಎಲ್ಲ ಮನೆಯಲ್ಲೂ ಮನಸ್ಸಲ್ಲೂ ಸೇರ್ಕೊಂಡಿದೆ. ಸೀಸನ್ 7 ಸ್ಟಾರ್ಟ್ ಆಗಿದ್ದರಿಂದ ಎಲ್ಲರೂ ಹೇಳ್ತಾರೆ ಈ ವಾರ ಏನು ಸ್ಪೆಷಲ್ ಆಗಿ ಬರುತ್ತೆ, ಈ ವಾರ ಯಾವ ಡಾನ್ಸ್ ಇದು ಒಂದು ಗೋಲ್ಡನ್ ಬಜರ್ ಸಿಕ್ಕಿದೆ, ಈ ವಾರ ಯಾವ ಮಮ್ಮಿ ಯಾವ ಥೀಮನ್ನು ತಗೊಂಡು ಬರ್ತಾ ಇದ್ದಾರೆ. ಈ ಎಲ್ಲ ಪ್ರಶ್ನೆಗಳಿಗೂ ಉತ್ತರ ನಾವು ಹೇಳೋದಲ್ಲ, ನೀವು ನೋಡಬೇಕಾಗತ್ತೆ. ಸೊ ಮತ್ತೊಮ್ಮೆ ಹೊಸ ಸಂಚಿಕೆಗೆ ಪ್ರೀತಿಪೂರ್ವಕವಾದಂಥ ಸ್ವಾಗತ, ಸುಸ್ವಾಗತ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಪವರ್ಡ್ ಬೈ ಶಶಿ ಡಿಟರ್ಜೆಂಟ್, ಸಿಟಡೆಲ್ ಡೆವಲಪರ್ಸ್ ಹಾಗೂ ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್ ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ ಥ್ಯಾಂಕ್ಸನ್ನು ಹೇಳ್ತಾ ಹೊಸ ಸಂಚಿಕೆಯನ್ನು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಆದರೆ ಸೆಮಿಫೈನಲ್ ರೌಂಡ್ಸ್ನ ಕಂಟಿನ್ಯೂಯೇಷನ್ ನಮಗೆಲ್ರಿಗೂ ಗೊತ್ತಿದೆ. ಸೆಮಿಫೈನಲ್ ರೌಂಡಲ್ಲಿ ಆಗ್ತಾ ಇದೆ ಸೆಲೆಬ್ರೇಷನ್ ಆನ್ ದ ಸ್ಟೇಜ್. ಈ ಥೀಮಲ್ಲಿ ಹಿಡ್ಕೊಂಡು ಬೇರೆ ಬೇರೆ ಟಾಪಿಕನ್ನು ತಗೊಂಡು ಬರ್ತಾ ಇರುವಂಥ ಮಮ್ಮೀಸಿಗೆ ಸಿಗ್ತಾ ಇರೋದು 6 minutes ಆಫ್ ಡಾನ್ಸಿಂಗ್. ಅದರಲ್ಲಿ 4 ನಿಮಿಷ ಗ್ರೂಪ್ ಜೊತೆ ಡಾನ್ಸ್ ಮಾಡ್ಬೋದು, 2 ನಿಮಿಷ ಅವರ ಸ್ವತಃ ಪರ್ಸ್ನಲ್ ಒಂದು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸನ್ನು ಕೊಡಬೇಕಾಗತ್ತೆ. ಇದೆಲ್ಲವನ್ನು ಜಡ್ಜ್ ಮಾಡಿ ಅವರಿಗೆ ಸ್ಕೋರನ್ನು ಕೊಟ್ಟು ಯಾರು ಪರ್ಫೆಕ್ಟ್ ಪೀಪಲ್ ಫೈನಲ್ಸ್ಗೆ ಹೋಗ್ತಾರೆ ಅಂತ ಜಡ್ಜ್ ಮಾಡೋರು ನಮ್ಮ ಜಡ್ಜಸ್. ಸೊ ಎಲ್ಲದಕ್ಕಿಂತ ಮೊದಲು ನಮ್ಮ ಜಡ್ಜಸನ್ನು ವೇದಿಕೆಗೆ ಕರೆಯುವಂಥ ಸಮಯ. ಸೊ ಲೆಟ್ಸ್ ಕಾಲ್ ಅಪಾನ್ ದ ತ್ರಿಮೂರ್ತೀಸ್, 3 ದಿಗ್ಗಜರು, ದ 3 ಜಡ್ಜಸ್ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7, ಪ್ರಮೋದ್ ಆಳ್ವಾ, ಎಲ್ಟನ್ ಮಾಸ್ಕರೇನಸ್ and ಅದ್ವಿತಿ ಶೆಟ್ಟಿ. Dance, mommy, dance. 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 ಓಕೆ, ಸೊ ವೆಲ್ಕಮ್ ಜಡ್ಜಸ್. ಅತಿ ಸ್ಟೇಜ್ ಬಂದಾಗ ಜಡ್ಜಸ್ ನಕಲ್ ಈತ ಶೋಕ್ ತೋಜನ ನಿಕ್ಲಿಗೆ ಏರ್ ಮಾರ್ಕ್ಸ್ ಕೊರ್ಪು ನಕಲ್ ಹೆಂಗೆ ಗೊತ್ತು ಜಿ, ಒಂದು ಫ್ಯಾಷನ್ ಶೋಗೆ ಬರ್ತಿರ್ಲೇಕ ಏಕ್ ಸೆ ಬಡ್ಕರ್ ಹೇಗೆ ಬಲ್ಲೆ ಮುಲು. ಬಟ್ ರಿಯಲಿ ಲುಕ್ ಎಟ್ ಆರ್ ಗಾರ್ಜಿಯಸ್ ಜಡ್ಜಸ್, ಪ್ರಮೋದ್ ಆಳ್ವಾ, ಅದ್ವಿತಿ ಶೆಟ್ಟಿ ಆ್ಯಂಡ್ ಎಲ್ಟನ್ ಮಾಸ್ಕರೇನಸ್. ఏ పల్ల జడ్జెస్ నక్లే ఎంకల్ డైరెక్ట్ అడగిలెత్తం పోపును యాన్ స్పెసిఫికలీ పండిని ఈత షోకుద జడ్జెస్ స్టేజ్కి బయజిన్న బొక్క జడ్జెస్ నక్లే ఏర్ తూపును అదే. ఎనీవేస్ జోక్స్ అపార్ట్, సీరియస్లీ మీన్ ఇట్, యూ ఆల్ హ్యావ్ బీన్ ఫ్యాబులస్ జడ్జెస్. ಡ್ರೆಸ್ಸಿಂಗ್ ವೈಸ್ ಅವಾರ್ಡ್, ಲುಕ್ಸ್ ವೈಸ್ ಅವಾರ್ಡ್, ಕಮೆಂಟ್ಸ್ ವೈಸ್ ಅವಾರ್ಡ್ ಆ್ಯಂಡ್ ರನ್ನಿಂಗ್ ದ ಹೋಲ್ ಶೋ. ಎಂಕಲಕ ಪಾರ್ಟಿಸಿಪೆಂಟ್ಸಿನ ಆಡಿಷನ್ ರೌಂಡ್ ಹಿಡಿದು ಇತ್ತೆ ಎಂಕಲ್ ಪೋಂದಿಪ್ಪನ ಫಿನಾಲೆ ರೌಂಡ್ ಮುಟ್ಟ ತಿದ್ದದ್ದು ಕರೆಕ್ಟ್ ಮಲ್ತದ್ದು ಪಾಲಿಷ್ ಮಲ್ಪುನಲ್ಪ ನಿಖಿಲ್ನ ಮಸ್ತ್ ಮಲ್ಲ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಉಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು. ವಿ ಆರ್ ಕಮಿಂಗ್ ಟು ದ ನ್ಯೂ ಎಪಿಸೋಡ್ ಆಫ್ ಸೆಮಿ ಫಿನಾಲೆ. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಹೌ ಆರ್ ಯು ಫೀಲಿಂಗ್? ಗ್ರೇಟ್. ಆಲ್ಮೋಸ್ಟ್ ಎಂಕ್ಲೆಗ್ ಕಂಟೆಸ್ಟ್ ನಕ್ಲೆಗ್ ಮಸ್ತ್ ಪ್ರೆಷರ್ ಕೊರೊಂದುಲ್ಲ ದಯಪಂಡ ಫಿನಾಲೆಗೆ ಪೋಪಿನ ಆತ ಈಸಿ ಆತ್ ಗೊತ್ತಾಡತ್ತೆ. ಸೊ ಅಂಚದು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಂಡು. ಪೂರಾ ಗ್ರೂಪು ಆಲ್ಮೋಸ್ಟ್ ಪೂರ ಪ್ರಿಪೇರ್ ಆದ ಬೈದ ಇತ್ತ ನೆಕ್ಸ್ಟ್ ಬರ್ಪಿನ ಅಲ್ಪ ತೂಯ ಬ್ಯಾಕ್ ಸ್ಟೇಜ್ ಕೆಲದು ಗ್ರೂಪ್ ಅಯ್ಯೋ ಅಚ್ಪಾಯಿ ಅಂಬಂಡೆ ಸೆಮಿಫಿನಾಲೆ ಹತ್ತು ಫೈನಲ್ ಹತ್ತು ಸೆಮಿಫಿನಾಲೆ ಅಂತ. ಸೊ ಎಸ್, ಡೆಫಿನೆಟ್ಲಿ ವೆರಿ ಎಕ್ಸೈಟೆಡ್. ವೆರಿ ನೈಸ್, ಥ್ಯಾಂಕ್ ಯು ಸೋ ಮಚ್. ಅದ್ವಿತಿ, ಲಾಸ್ಟ್ ಎಪಿಸೋಡ್ಸ್ ಅಮೇಝಿಂಗ್ ಪರ್ಫಾರ್ಮೆನ್ಸಸ್ ಇತ್ತು. ಸೊ ಆಬ್ವಿಯಸ್ಲಿ ಸೆಮಿಫಿನಾಲೆ ಪಂಡ್ಬೊಕ್ಕ ಎಕ್ಸ್ಪೆಕ್ಟೇಷನ್ಸ್ ಉಪ್ಪುಂಡು. ಆ್ಯಂಡ್ ಐ ಥಿಂಕ್ ಲಾಸ್ಟ್ ಎಂಕ್ಲೆನ ಎಪಿಸೋಡ್ಸ್ ಎಂಕುಲು ದಾದ ಅಕ್ಲಿಗೆ ಫೀಡ್ಬ್ಯಾಕ್ ಕೊಡ್ತಾ ಐನಕುಲ್ ದೆತ್ತೊಂದು ಇತ್ತೆ ಈ ಎಪಿಸೋಡ್ ಮನ್ಪುನಂಚಿನ ಕಂಟೆಸ್ಟೆಂಟ್ಸ್ ಐ ಆಮ್ ಶೋರ್ ದೆ ಗೋನ್ ಟು ರಾಕ್ ದ ಸ್ಟೇಜ್. ಆ್ಯಕ್ಚುಲಿ ಎಕ್ಸೈಟೆಡ್ ಆದುಲ್ಲ ಯಾನ್, ಬಿಕಾಸ್ ಬೇತೆ ಸೆಲೆಬ್ರೇಷನ್ಸ್ ಗ್ರೂಪ್ ಡಾನ್ಸರ್ ಮಂತೊಂದುಲ್ಲೆ. ಸೊ ಐ ಆಮ್ ಎಕ್ಸೈಟೆಡ್. ಸೂಪರ್. ಸೊ ಎಲ್ಟನ್, yeah, obviously aklu pandai boka we are being strict. I'm feeling bad for a few contestants also, but that's the format, that's the way we go. But ಮಾತ್ರೆಗ್ಲ ಅಗೇನ್ ಇತ್ತು ನನ್ನ ಏರ್ ಪರ್ಫಾರ್ಮ್ ಮಂತೊಂದುಲ್ಲೇರ ಅಕ್ಲೆಗ್ ಮಾತ್ರೆಗ್ಲ ವಿಶಿಂಗ್ ಆಲ್ ದ ಬೆಸ್ಟ್ ಟು ಆಲ್ ದ ಕಂಟೆಸ್ಟೆಂಟ್ಸ್ ಆ್ಯಂಡ್ 100% ಕೊರಲೆ. ಲಾಸ್ಟ್ ಟೈಮ್ ಐ ಥಿಂಕ್ ಪ್ರೀವಿಯಸ್ ಎಪಿಸೋಡ್ ಎವ್ರಿ ಒನ್ ಪರ್ಫಾರ್ಮ್ಡ್ ವೆರಿ ನೈಸ್ಲಿ ಆ್ಯಂಡ್ ಹೋಪಿಂಗ್ ದ ಸೇಮ್ ದಿಸ್ ಟೈಮ್ ಆಲ್ಸೋ. ಸೊ ಮಾತ್ರೆಗ್ಲ ಎಡ್ಡೆ ಪರ್ಫಾರ್ಮ್ ಮನ್ಪ್ಲೆ ಗೋಲ್ಡನ್ ಬಜಾರ, ಗೋಲ್ಡ್ ಚೈನ್, ಗೋಲ್ಡ್ ರಿಂಗ್ ಎಂಚಿನ ನಂಗೆ ಗೊತ್ತಿಜ್ಜಿ ಪೂರ ಪತ್ತೊಂದೇ ಪೋಲೆ ಮತ್ತೆ ಇಜ್ಜ ಆ ಗೋಲ್ಡನ್ ಬಜಾರ್ ಮಾತ್ರ ಬಜಾರ್ ಎತ್ತಿನೇನು ಪೂರ ಕಂಟೆಸ್ಟೆಂಟ್ಸ್ ಕೊರ್ಲೆ ಇದು ಬೊಕ್ಕದ ಪಂಡಿನೇನು ಪೂರ ನಮಕ್ ಕೊರ್ಲೆ. ಯಾನ್ ದಾದ ಪಂಡ್ರೆ ಎತ್ತಿನ ಪಂಡ ಕೋಸ್ಟಲ್ ಕರ್ನಾಟಕ ವಾಸ್ ವಾಟ್ ವಿ ವರ್ ಲುಕಿಂಗ್ ಆಟ್. ಎಂಕೆಲ್ಲ ಕೋಸ್ಟಲ್ ಕರಾವಳಿದ ಒಂಜಿ ಜನತೆಗೆ ಈ ಒಂಜಿ ಶೋ ಮಲ್ದಿನ ಆ್ಯಂಡ್ ಇನ್ನಿತ ದಿನೊಟ್ಟು ದ ಹೊರೈಸನ್ ಇಸ್ ಗ್ರೋನ್. ಧಾರವಾಡ, ಬೆಳಗಾವಿ, ಮೈಸೂರು ಅಲ್ಲಿಂದೆಲ್ಲ ನಮ್ಮ ಹತ್ರ ವೀಕ್ಷಕರಿದ್ದಾರೆ. ಅವರೆಲ್ಲ ನೋಡ್ತಾ ನಮ್ಮ ಟಿವಿಯ ಕಾರ್ಯಕ್ರಮವನ್ನು ತುಂಬ ಒಂದು ಅಪ್ರಿಷಿಯೇಟ್ ಮಾಡ್ತಾ ಇದ್ದಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಟು ಅವರ್ ವ್ಯೂವರ್ಸ್. ಯಾಕಂದರೆ ವ್ಯೂವರ್ಸ್ ಇಷ್ಟು ಇಂಟ್ರೆಸ್ಟ್ ಅಥವಾ ಲವ್ ತೋರಿಸಿದಿಂದಾಗಿ ನಮ್ಮ ಈ ಕಾರ್ಯಕ್ರಮ ಇಷ್ಟು ಚೆನ್ನಾಗಿ ಹೋಗ್ತಾ ಇದೆ. ಒಂದೇ ಒಂದು ಖುಷಿಯ ವಿಚಾರ ನನಗೇನು ಅಂತ ಹೇಳಿದ್ರೆ, ಬಹಳ ಖುಷಿ, ಐ ಆಮ್ ದಿ ಆ್ಯಂಕರ್ ಫಾರ್ ದ ಶೋ ಆ್ಯಂಡ್ ನಾಟ್ ದ ಜಡ್ಜಸ್.
ಎತ್ತು ಬಂಗ ಮಾರ್ರೆ ಇತ್ ಲೈಕ್ ದ ಕಂಟೆಸ್ಟೆಂಟ್ಸ್ ಇನ್ ಜಡ್ಜ್ ಮಲ್ಪುನ್ ಇಸ್ ದ ಮೋಸ್ಟ್ ಡಿಫಿಕಲ್ಟ್ ಆ್ಯಂಡ್ ದೀಸ್ 3 ಪೀಪಲ್ ಆರ್ ಡೂಯಿಂಗ್ ಫ್ಯಾಬ್ಯುಲಸ್ಲಿ ಸೊ ಗುಡ್ ಲಕ್ ಗೈಸ್ ಆಲ್ ದ ವೆರಿ ಬೆಸ್ಟ್. ಐಡ್ದಿಲ್ಲ ಮಲ್ಲ ವಿಷಯ ಅದ ಪಂಡ ಈ ಸಲ ಗೋಲ್ಡನ್ ಬಜರ್ ಅತ್ತು ಬೇರೆ ಚೇರ್ದ ಮಿತ್ತು ಉಂಟು ಇರ್ಗೆ ಇರ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇಂದ ಸೊ ಇರ್ ಅದ್ವಿತೀಯ ಅವಳ ಮಾತೆಲ್ಲ ಬನ್ಪೇರೆ ಎಂಕ್ಲೆ ಗೋಲ್ಡನ್ ಬಜರ್ ಕೊಡ್ಚಿ ಅದ್ವಿತಿನ ಅಂತಲೆ ಒಂದು ಪೂರ ಏನ ತಿಕ್ಕಾದ ಪಾಡು ನಾ ಪ್ಲಾನ್ಸ್ ತೋಚಡು ಎಲ್ಲ ಪೂರ ಫ್ಯಾನ್ಸ್ ತೂಲೆ ಸರಿಟೆ ವಂಡರ್ಫುಲ್. ಸೊ ಆಲ್ ಥಿಂಗ್ಸ್ ಸೆಡ್ ಅಂಡ್ ಡನ್, ಮಮ್ಮೀಸ್ ಆರ್ ವೇಟಿಂಗ್, ಆಡಿಯನ್ಸ್ ಇಸ್ ವೇಟಿಂಗ್, ವಿ ಆರ್ ವೇಟಿಂಗ್. ಗುಡ್ ಲಕ್ ಜಡ್ಜಸ್, your hot seat is waiting. ಥ್ಯಾಂಕ್ ಯು ಸೊ ಮಚ್. ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಯನ್ನು ಯಾವ ರೀತಿ ಉಪಯೋಗ ಮಾಡ್ತಾರೆ ಅನ್ನೋದು ಬಹಳ ಮುಖ್ಯ. ಯಾಕಂದರೆ ಕೆಲವರು ಈ ವೇದಿಕೆಗೆ ಬಂದು ಆಡಿಷನ್ ರೌಂಡಲ್ಲಿ ಅಥವಾ ಏನೋ ಒಂದು ಸುತ್ತಿಗೆ ಹೋಗಿ ಮತ್ತೆ ಕಾಣೆಯಾದವರು ಎಷ್ಟೋ ಜನ ಇದ್ದಾರೆ, ವಿನ್ ಆದವರು ಮತ್ತೆ ಹಿಂದೆ ತಿರುಗಿ ವೇದಿಕೆಯನ್ನು ನೋಡದೆ ಅವರು ಎಷ್ಟೋ ಜನ ಇದ್ದಾರೆ. ಆದರೆ ಈ ವೇದಿಕೆಯಲ್ಲಿ ಸಿಕ್ಕಿದಂತಹ ಒಂದು ಟೈಟಲಿಗೆ ತಕ್ಕ ನ್ಯಾಯವನ್ನು ಕೊಟ್ಟು ಅವರ ಒಂದು ಜರ್ನಿಯನ್ನು ಮುಂದುವರಿಸ್ಕೊಂಡವರು ತುಂಬ ಜನ ಇದ್ದಾರೆ. ಅಂಥ ಒಂದು ಪಾರ್ಟಿಸಿಪೆಂಟ್ ಫಿನಾಲೆಯಲ್ಲಿ ಫಸ್ಟ್ ರನ್ನರ್ ಆಗಿ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ವಿನ್ ಆದಂಥ ನವನೀತಾ ಅವರು ನಮ್ಮ ಜೊತೆ ಬಂದಿದ್ದಾರೆ. ಉಡುಪಿಯಿಂದ ಮಂಗಳೂರಿಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗ್ಲಿಕ್ಕೆ ಬಂದಿದ್ದಾರೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ಇಟ್ಸ್ ಮೈ ಆನರ್ ಟು ಕಾಲ್ ಅಪಾನ್ ನವನೀತಾ, ದ ಫಸ್ಟ್ ರನ್ನರ್ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6. ನವನೀತಾ, ಪ್ಲೀಸ್ ಕಮ್ ಆನ್ ಸ್ಟೇಜ್. Oh my God. Hello and welcome once again. ನಮಸ್ತೆ. ಏನ್ ಚೊಲ್ಲಾರು? ಮಸ್ತ್ ಹುಷಾರಲ್ಲ. ಮಸ್ತ್ ಶೋಕುಲ್ಲಾರು. ಏನ್ ಚಾನೊಂದುಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಕೂಡ ಬರೋಂದುಲ್ಲಾರು ಕೂಡ ಅವತ್ತು ಮಸ್ತ್ ಖುಷಿ ಆಂಡ್ ಇಂಕ್ ಆ್ಯಕ್ಚುಲಿ ಎನ್ನ ಮೆಮೊರೀಸ್ ಪೂರ ಕೂಡ ಅಡೆಗೆ ರಿಫ್ರೆಶ್ ಆಂಡ್ ಸೊ ಯಾನ್ನ ಬತ್ತಿತ್ತೆ ಯಾನ್ನ ಪರ್ಫಾರ್ಮೆನ್ಸಿಗೆ ಎಂಚ ಪೂರ ರೆಡಿ ಆವೊಂದಿತ್ತೆ ಹಿಂಗೆ ಪೂರ ನೆನಪಾವೊಂದುಂಡು. ಇನ್ನು ಫುಲ್ ಮೇಕ್ ಓವರ್ ಆತನ ಶೋಕ್ ಆದ್ರೆ ಭಾರಿ ಡಿಫ್ರೆಂಟ್ ಆದ ತೋಜೊಂದುಲ್ಲಾರು. ಥ್ಯಾಂಕ್ ಯು ಸೋ ಮಚ್. ಸೊ ವಾಟ್ ಆರ್ ಯು ಎಕ್ಸ್ಪೆಕ್ಟಿಂಗ್ ಸೆಮಿಫಿನಾಲೆ ರೌಂಡ್ ಮಮ್ಮೀಸ್ ನಕಲ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಈರ್ನ ಅನಿಸಿಕೆ ಅಥವಾ ಎಕ್ಸ್ಪೆಕ್ಟೇಷನ್ ದಾದ ಉಂಡು? ಆ್ಯಕ್ಚುಲಿ ಈ ಸಲ ತೋರಪೋಂಡ ಮಾತ ಕಂಟೆಸ್ಟೆಂಟ್ಲ ಮಸ್ತ್ ಎಡ್ಡೊಲ್ಲೇರು, ಕಾಂಪಿಟೇಷನ್ ಮಸ್ತ್ ಟಫ್ ಉಂಡು. ಸೊ ನನ್ನದ ಮಾತ ಕಂಟೆಸ್ಟೆಂಟ್ ನಕಲೆಗ್ಲ ಆಲ್ ದ ಬೆಸ್ಟ್ ಬನ್ಪೆ. ವಂಡರ್ಫುಲ್. ಸೊ ಎಂಕಲ್ನ ಜಡ್ಜಸ್ ಉಲ್ಲೇರು ಆರ್ನ ಒಟ್ಟಿಗೆ ಕುಲ್ದು ಈರ್ನ ಒಂಜಿ ರಿವ್ಯೂಸ್ಲ ಪಾರ್ಟಿಸಿಪೆಂಟ್ಸ್ ಕೊರೋಡು ಈರ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಾಡೋ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಆಲ್ ರೈಟ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಫಾರ್ ಜಾಯ್ನಿಂಗ್. ಪ್ಲೀಸ್ ಜಾಯ್ನ್ ಅಸ್. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಪ್ರಾರಂಭ ಮಾಡುವಂತಹ ಸಮಯ ಇದೀಗ. ಇಂದಿನ ಸಂಚಿಕೆಯ ಸೆಮಿಫಿನಲ್ ರೌಂಡ್ನ ಫಸ್ಟ್ ಕಂಟೆಸ್ಟೆಂಟ್ ಆಫ್ ದಿಸ್ ಎಪಿಸೋಡ್ ಜೈ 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 ಭಜರಂಗಿ ಅಂತ ನಾವು ಹೇಳ್ತೇವೆ. ಹಾಗಾಗಿ ಹನುಮ ಜಯಂತಿಯನ್ನು ಆಚರಿಸುವಂತಹ ಮೂಲಕವನ್ನು ಒಂದು ನೃತ್ಯದ ಮೂಲಕ ತೋರಿಸಲಿಕ್ಕೆ ಬರ್ತಾ ಇದ್ದಾರೆ ನಮ್ಮ ಫಸ್ಟ್ ಕಂಟೆಸ್ಟೆಂಟ್ ಆಫ್ ದಿಸ್ ಎಪಿಸೋಡ್ ದೀಪಾ ಶೆಟ್ಟಿ. ಜೋರಾದ ಚಪ್ಪಾಳೆಯೊಂದಿಗೆ ಅವರ ತಂಡದೊಂದಿಗೆ ಅವರನ್ನು ಬರ್ಮಾಡ್ಕೊಳ್ಳೋಣ. ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದ ಸೆಮಿ ಫೈನಲಿಸ್ಟ್ ಆಫ್ ಸೀಸನ್ 7 ದೀಪಾ ಶೆಟ್ಟಿ. ಯತೋ ಧರ್ಮಸ್ತತೋ ಹನುಮ, ಯತೋ ಹನುಮಸ್ತತೋ ಜಯ. ರಘುನಂದನ ರಘುನಂದನ ರಘುವರ ಸೇವನ ರಘುಪತಿ ಶಾಯನ ಶತಯೋಜನ ಶತಶತಯೋಜನ ಶರಧಿ ನಿಯೋಜನ ಶರ ಪರಿಲಂಘನ ಅಂಜನಾದ್ರಿಯಲಿ ಸಂತಾನ ಬಯಸಿ ಅಹೋರಾತ್ರಿಯಲಿ ತಪಸ್ಸು ಮಾಡಿ ವಾನರ ಕೇಸರಿ ಕುಲಸತಿ ಗರ್ಭ ಧರಿಸಲು ಜನಿಸಿದನೊಬ್ಬ ಅಸಮಾನ ಬಲೋತ್ಥಾತನು ಸಂಯುತನು ಅಂಜನೀ ಸುತನು ಪವನ ನಂದನನು. ಕಿರಣಗಳ ಉದಯೋನ್ಮಾದವ ಉಂಡು ಚಪ್ಪರಿಸೋ ಹಣ್ಣೆಂದುಕೊಂಡು ಸೂರ್ಯ ಮಂಡಲಕ್ಕೆ ನುಗ್ಗಿ ಬಾಯ್ತೆರೆದ ಹಂಬಲಿಸಿ ತನ್ನ ದೇಹ ಹಿಗ್ಗಿ ಸೂರ್ಯ ಮರೆಯಾಗಿ ಜಗವು ಕಾಗತ್ತಲಾಗಿ ಅದ ಗಮನಿಸಿದ ಆ ಅಮರೇಂದ್ರ ಬಂದು ಐರಾವತದ ಮೇಲೆ ಆಂಜನೇಯನನ್ನು ಸಮೀಪಿಸಿ ತನ್ನ ವಜ್ರಾಯುಧವನ್ನು ಬಿಸಿದನು. ನಂದನನ ದೇಹಕ್ಕೆ ತಾಗಿ ಚೆಲ್ಲಿದ ರಕ್ತದ ಹನಿಯೇ ವಿದ್ಯುತ್ ವೇಗನೆ ಧರಣಿ ಗುಡುಗಿಸಿ ಸಮುದ್ರ ಮಧ್ಯಮ ಸೇರಿ ಕಟ್ಟ ಕಡಲ ಕಡೆ ಕಟ್ಟದಡಿ ಮುಟ್ಟಿ ಚಿಪ್ಪಿನೆದೆಯ ಗರ್ಭದಲ್ಲಿ ಮುತ್ತಾಗಿ ಕ್ರಮದಲ್ಲಿ ಘನೀರ್ಭವಿಸುತ್ತ ಹನುಮರು ಶಿರಮಣಿ ಅಚಲ ಹನುಮ ಸಹೃದಯ ನಿರೋಗಿ ನಿರಂತರ ಉಳಿದಿದೆ ನಿರೀಕ್ಷೆಯು
लोक उजागर जय हनुमान ज्ञान गुण सागर जय कपीसति लोक उजागर रामदूत अतुलित बल धामा अंजनी पुत्र पवन सुत नामा महावीर विक्रम बजरंगी कुमति निवार सुमति के संगी जय हनुमान ज्ञान गुण सागर जय कपीसति लोक उजागर जय हनुमान ज्ञान गुण सागर जय कपीसति लोक उजागर रंजन भरन विराज सुबेसा कानन कुंडल कुंचित केसा हाथ वज्र और ध्वजा विराजय कांधे मूंज जनेऊ साजय जय हनुमान ज्ञान गुण सागर जय कपीसति लोक उजागर जय हनुमान ज्ञान गुण सागर जय कपीसति लोक उजागर जय शंकर सुवन केसरी नंदन तेज प्रताप महाजगवंदन शंकर सुवन केसरी नंदन तेज प्रताप महाजगवंदन विद्यावान गुणी अति चातुर राम काज करिबे को आतुर विद्यावान गुणी अति चातुर राम काज करिबे को आतुर प्रभु चरित सुनबे को रसिया प्रभु चरित सुनबे को रसिया राम लखन सीता वन बसिया जय श्री राम सुर नर मुनिवर आरती उतारे जय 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 हनुम उचारे लंका जारी असुर संहारे जो हनुमान की आरती गावे बसी वैकुंठ परम पद पावे आंजनेयं प्रसन्नांजनेयं श्रीरामदूतं महाकायवीरं प्रलय विनडयलि आंजनेय असुरर ಎದುರಿಸು ಆಂಜನೇಯ ಗಗನ ವಿಚರುಗಲಿ ಆಂಜನೇಯ ಗಡಗಡ ನಡುಗಿಸು ಆಂಜನೇಯ ಧರ್ಮ ಉಳಿಸೋ ಸತ್ಯ ಮೆರೆಸೋ ವಜ್ರದೇಹಿ ಬಾರೋ ಜಯ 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 ಬಜರಂಗ केसरी नंदन तेज प्रताप महाजगवंदन रामदूत अतुलित बलधामा अंजनी पुत्र पवन सुत नामा जय हनुमान जय हनुमान भूत पिशाच निकट नहीं आवे महावीर जब नाम सुनावे संकट से हनुमान छुड़ावे जन्म जन्म के दुख बिसरावे ओ भुज बलवा तोरि निंतोने भव भयवा नीगुबा जय शिव रूपने बजरंगी जय जय भवतारक बजरंगी नर नरवु राम ಎಂದೋನೆ ನಿಜ ಗುಣವಾ ತೋರುಬಾ ನಿನದೇನೆ ಶಕುತಿ ತಿಳಿದಿಲ್ಲ ನಿನಗೆ ಧನವಾಗಿ ಜಿಗಿದೆ ಕಡಲಾಚೆಗೆ महासुख होई जो यह पढ़े हनुमान चालीसा होय सिद्धि साखी गौरी सा तुलसीदास सदा हरि चेरा कीजे नाथ हृदय महडेरा जय हनुमान ज्ञान गुण सागर जय कपीसति लोक उजागर जय पवन तनय संकट हरण मंगल मूर्ति राम लखन सीता सहित हृदय बसहु सुरभू ಓಕೆ ಜೈ ಬಜರಂಗಿ ವೆರಿ ಗುಡ್ ಕಂಗ್ರ್ಯಾಚುಲೇಷನ್ಸ್ ಫಸ್ಟ್ ಆಫ್ ಆಲ್ ಸೆಮಿಫೈನಲ್ ಸ್ಟೇಜ್ಗೆ ಬೈದಾರು ಬೊಕ್ಕ ಗೋಲ್ಡನ್ ಬಜಾರ್ ಪೂರ ತಿಕ್ ನವಿಯರ್ ಕೊರ್ನಿ ಕೊರ್ತಿನತ್ತ ನಿಕ್ಲೆ ಪಾಡೊಂದಿನ
ಯಾನ್ ಪೂರ ಪುಡದಿನ ತುನ್ನಗ ಗೋಲ್ಡನ್ ಬಜಾರ್ ತಿಕ್ಕಣ್ಣ ಅಂದು ಅತ್ತೆ ಕೊರ್ಪೆರಾ ಕೊರ್ಪೆರ ಅಂದಾರಡಕ್ಕೆ ಏನು ಅಣ್ಣ ಒಂದು ಕೊರ್ತಿನತ್ತ ಒಂದು ಎಂಕುಲ್ ಬಾಡಿ ಈರೇ ಪಾಡ್ದಿನ ಏತ್ ಖರ್ಚಂಡು ಮಸ್ತ್ ಮಸ್ತ್ ಖರ್ಚು ಓಕೆ ದೀಪಾ ಶೆಟ್ಟಿ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ ಸೆಮಿಫೈನಲ್ ರೌಂಡ್ ಬೈದಾರೆ ಇಡೀ ತಂಡಗೂ ಕಂಗ್ರ್ಯಾಚುಲೇಷನ್ಸ್ ಬಾರಿ ಲಾಯಕದಂಜಿ ಪರ್ಫಾರ್ಮೆನ್ಸ್ ಜೈ ಬಜರಂಗಿ ಎಸ್ ಈ ಕಾನ್ಸೆಪ್ಟ್ ಮಲ್ಪೊಡು ಪಂಡಿ ಈರ್ ಪಂಡಿನ ಅತ್ ಕೊರಿಯೋಗ್ರಾಫರ್ ಪಂಡಿನ ಅತ್ ಈರೊಂಚೂರು ಮೈಕ್ ಬಾತಾರ ಕೊರಿಯೋಗ್ರಾಫರ್ ಪಂಡಿನಿ ಎಂಚ ಮಲ್ದಾರು ಮಸ್ತ್ ಲೈಕ್ ಆಯ್ಸ್ ಬಸ್ ಮಸ್ತ್ ಲೈಕ್ ಮಲ್ದೇರು ಅವ್ರಿಗೆ ಬಾರಿ ಖುಷಿ ಆತ ನಿತ್ತೆ 10 ಮಾರ್ಕ್ ಈರೆಗೆ ಮಾರ್ಕ್ ಕೊರ್ಪುನ ಈರು ಏತ್ ಕೊರ್ಪಾರು ಹಾಂ ಈರೆಗೆ ಒಂಜಿ 10 ಮಾರ್ಕ್ ಏತ್ ಮಾರ್ಕ್ ಕೊರ್ಪಾರು ಇರು ಡಾನ್ಸ್ ಆಯ್ಬಕ ಪನ್ಲೆ ಯಾನ್ ಮಸ್ತ್ ಬಂತೆ ಅತ್ ಇಪ್ಪುನು 10 ಐಡ್ ಮಸ್ತ್ ಇಜ್ಜಿ ಇಪ್ಪುನೇ 10 ಎಲ್ಟನ್ ಸರ್ ಎಲ್ಟನ್ ಸರ್ ಆರ್ ಕೊರ್ಪುನ ಆರ್ನ ಪೇಪರ್ ಅಡಿ ಈರ್ ಏತ್ ಕೊರ್ಪಾರು 10 ಓಕೆ ಅವು ಈರೇಗತ್ತೆ ಹಾಂ ಇತ್ತ ಇರ್ನ ಡಾನ್ಸರ್ ನಕಲಿತ್ತೀರ್ ಆಕ್ಲೆಗೆ ಏತ್ ಮಾರ್ಕ್ ಕೊರ್ಪಾರು ಅಕ್ಲೆ ಫುಲ್ ಇರುವ 18 ಅದು ಇಪ್ಪುನೇ 10 ಮಾರ್ಕ್ ಐಟ್ ಇರುವ ಒಂಚ ಕೊರ್ಪಾರು ಇಪ್ಪನ್ 10 ಮಾರ್ಕ್ ಅವೇ ಏತ್ ಕೊರ್ಪಾರು ಪಂಡ ಎಂಕ್ 10 ಅದು ಕೂಡ ಅಕಲೆ 10 ಹಾಂ ಅಂದ ಅಂದ ಅಕಲೆಗ್ಲ 10 ಕೊರ್ಪ ಅಕ್ಲೆಗ್ಲ 10 ಓಕೆ ಜಡ್ಜಿನ ಅಕ್ಲೆಗೆ ಏತ್ ಮಾರ್ಕ್ ಕೊರ್ಪಾರು ಅಕಲೆ ಫುಲ್ ಫುಲ್ ಬಂಡಿ ಏತವು ಏತ್ ಈರ್ ಪನ್ಪರ ಆತ್ ಫುಲ್ ಅಕಲೆ 10 ಪನ್ಪುನ್ ಈರಿ ಆತ ಎಲ್ಟನ್ ಸರ್ ಹಾಂ ಆತು ಮಸ್ಸೆಪ್ಪುನ ಎಂಕ್ ತೋಜ ಒಂದಿತ್ತು ಜೀರು ಮಸ್ಸೆಪ್ಪುನ ಅತ್ತು ಟಿವಿ ಇಡು ತೂಯಿನಿ ಅನಾರೇನು ಕರೆಕ್ಟ್ ಅವ್ರು ಸೇಮ್ ರಣವೀರ್ ಸಿಂಗ್ ಉಲ್ಲೇದ ಹಾಯ್ ಏರಿ ಏರಿ ರಣವೀರ್ ಸಿಂಗ್ ಹಾಂ ಆಕ್ಟಿಂಗ್ ಪೂರ ಅಂಚನೆ ಮಲ್ಪುನಾರು ಈ ರಣವೀರ್ ಸಿಂಗ್ನೇ ತೂಯಿನ ಅಂದ ಟಿವಿಡ್ ಸೇಮ್ ಪಂಡ ಸೇಮ್ ಕೋಡೊಂಜಿ ಫೋಟೋ ಬಾರ್ದೇರು ಪ್ರಶಾಂತ್ ಸರ್ ಹಾಂ ಐಟ್ಲ ಅಂಚು ಈರಿಗೆ ಪೂರ ಪ್ರಶಾಂತ್ ಸರೇ ಮಾಡ್ನು ಆಯರ್ದಲ ಪೊರ್ಲು ಇಲ್ಲೇರು ಏರೆಡ್ಲ ಪೊರ್ಲು ರಣವೀರ್ ಸಿಂಗ್ ಯವ್ವಾ ಏರಂಡಲ್ಲ 10 ಪನ್ಲೆ ಅತ್ತ ಏರು ಸಾವನ್ ಸರ್ ಒಲ್ಲೇರು ಹಾಂ ಆರು ಇರ್ ಪಂಡೇಕೆ 10 ಪನ್ ಪೂಜೆರ ಸಾವನ್ ಸರ್ ಬಲ್ಲೆ ಇರ್ ಬತ್ತನ ಒಂಚೂರು ಧೈರ್ಯ ಬಲ್ಲೆ ಹಾಂ ಸಾವನ್ ಸರ್ ಪನ್ಲೆ ಅದನ್ನ ಪಂಡಿರಾರು ರಣವೀರ್ ಸಿಂಗ್ ನಂಚು ಆಕ್ಟಿಂಗ್ ಅಂಚುನಿ ಸೇಮ್ ಕುಲೊಂದಿನ ಐಟೆ ಅನ್ಮರನ್ ತುಯ್ಯಾರು ಮಲ್ಪುನೊಬ್ರು ಅಂಚುನಿ ಅಂಚುನಿ ಅಲ್ಪೇರು ಆರು ಏಪ ಅಂಚ ಮಾಡ್ತೀನಿ ರಣವೀರ್ ಸಿಂಗ್ ಅಂಚ ಕುಲೊಂದು ಏಪ ಅಂಚ ಪರ ಪ್ರೋಗ್ರಾಮ್ ಒಂದಿತ್ತು ನತ ಅಪಾಗ ಅದು ರಣವೀರ್ ಸಿಂಗ್ ಅಂಚ ಅಪ್ಪ ಏಪ ಅಂಚ ಕುಲ್ದಿನ್ ಮಾರ್ರೆ ಇಂಚ ಇಂಚ ಪುರ ಮಲ್ಪುನೊಂಡತೆ ರಣವೀರ್ ಸಿಂಗ್ ಲೆಕ್ಕನೆ ಹಾಂ ಇತ್ತೆ ನೀರಿಗೆ 10 ಮಾರ್ಕ್ ಕೊರ್ತೆ ಅವೇ ಜಡ್ಜಸ್ ನಕ್ಲೆಗೆ ಪಟ್ಟೆರೆ 10 ಮಾರ್ಕ್ಡ್ ಪ್ರಮೋದ್ ಸರ್ಗೆ ಏತ್ತು ಅದ್ವಿತಿಗೆ ಏತ್ತು ಎಲ್ಟನ್ಗೆ ಏತ್ತು ತುಕ ಇಪ್ಪುನು 10 ಅವೇ ನನ್ನ ಫುಲ್ ಕೊರ್ಪೆ ಇರುವ ಕೊರ್ಪೆ ನೂದು ಕೊರ್ಪೆ ಬಂದು ಇಪ್ಪುನು 10 ಮಾರ್ಕ್ 3 ಜನಕ್ಕೆ ಎಂಚ ಪಟ್ಟದು ಕೊರ್ಪರು ತುಗ ಅವು ಪಾರ್ಶಾಲಿಟಿ ಮಲ್ಪರ ಜಕ ಅಂದ್ ಈರ್ ಬನ್ಲೆ ಏತು ಮುಜಾರೆ ಹಾಂ ಬನ್ಲೆ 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 ಹಾಂ ಆ ಪೂಜವು ಇದು ಐ ಕೊರೋಡಿ ಕಟ್ ಮಲ್ಪರ ಪೂಜದ ಏರೇನು ಕಟ್ ಮಲ್ಪರ ಅಪ್ಪುಜಿ 10 ಕಟ್ ಮಲ್ಪೊಡ್ಸಿ ಮಾರ್ಕ್ಸ್ನ ಕಟ್ ಮಲ್ಪಲೆ ಏತೇತು ಕೊರ್ಪರ್ ತುಕ ಒಂಜು ಒರಿ ಉಂಡು ಒರ್ಂಬಾಪಿನ್ ಬೊಕ್ಕ ಒಂಜೆ ನೀರೇ ಕೊರ್ಪರ್ ತುಕ ಈ ಜನ ಟೆಂಕ ಆವಂದು ಮಾಡಿ ಹೆಂಕ ಒಂಜಿ ಒರಿತೀನಿ ನಿಂದ ಇರ್ತಿ ಒಳ್ಳೆ ಲಾಸ್ಟ್ ಟೈಮ್ ತತ್ತದು ಹೋತಾರೆ ಇತ್ತೆ ಒಂಜಿ ದಿ ಒಳ್ಳೆ ಚೆಕ್ ಎಂಕೊಂಜಿ ಆ ಜನ ಕೊರ್ತುಂಡು ಮೆಜಾರಿಟಿ ಎಲ್ಲ ಬೈದೆ ಚೆಕ್ ವೆಂಕ ಒಂಜಿ ಬರ್ಚಿ ಇರ್ದಿಲ್ಲ ಇಪ್ಪಟ್ ಎನಿವೇಸ್ ಕಂಗ್ರ್ಯಾಚುಲೇಷನ್ ಸೆಮಿಫೈನಲ್ ರೌಂಡ್ ಪರ್ಫಾರ್ಮ್ ಮಾಡ್ತಂದಿಲ್ಲಾರು ಸಾವಂತ್ ಇರೆಗ್ಲ ಕಂಗ್ರ್ಯಾಚುಲೇಷನ್ ಬಾರಿ ಶೋಕದ ಅಂತ ಕಾನ್ಸೆಪ್ಟ್ ಡಾನ್ಸ್ ಏನ್ ಚಾತಂದು ಜಡ್ಜಸ್ ಡಕ್ಕೆ ಏನ್ಗ ಓಕೆ ಎರಡಕ್ಕೆ ಏನ್ಗ ಅದ್ವಿಕಾ ಮ್ಯಾಮ್ ಈರ್ ಔಟ್ ಆವೆ ಫಿನಾಲೆ ಪೋಂದಿದ್ದಾರೆ ಅದ್ವಿಕನ ಮ್ಯಾಮ್ ಎನ್ನ ಮಗನ ಫೇವರೇಟ್ ಇರು ಅನ್ನ ಏರಿ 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 ಏರ್ನ ಫೇವರೇಟ್ ಎನ್ನ ಮಗನ ಮಗನ ಫೇವರೇಟ್ ಏರಿ ಪಂಡ ಯಾನ್ ಅತ್ತ ತಾರ್ನ ಪುದರ್ ಬನ್ನ ಅದ್ವಿಕಾ ಇರಿಗೆ ಫಸ್ಟ್ ಗುಂಡತೆ ಸಾವಂತ್ ಫಸ್ಟ್ ಬಲ್ಲೆ ಹಿಂದೆ ಇರ್ ಕೊರಿಯೋಗ್ರಾಫರ್ ಅತ್ತೆ ಡಾನ್ಸ್ ಸ್ಟೆಪ್ಸ್ ಪೂರ ಕಲ್ಪನೆ ಹಿಡಿದು ಫಸ್ಟ್ ಗುಂಡತೆ ಇರ್ದಾತೆ ಗೊತ್ತುಂಡೆ ಪಾತ್ರ ಪರಿಚಯ ಪಂಡೊಂದು ಇಪ್ಪುಂಡು ಪಾತ್ರ ಪರಿಚಯ ಆರು ಪ್ರಶಾಂತ್ ಅವು ಮೂಜಿ ಜಡ್ಜಸ್ನ ಪುದರ್ ಒಂದು ಆಂಕರ್ ಒಂಜಿ ಪುದರ್ ಉಂಡು ಗೊತ್ತುಂಡೆ ಪುಣ್ಯ ಸೌಜನ್ಯ ಗಿಡ ಯಾನೊಂಜಿ ಬಚಾವಾಯ ಒಂಜಿ ಮಾರ್ಕ್ಡ್
ಓಕೆ ಅದ್ವಿತಿ ಶೆಟ್ಟಿ ಹಾಂ ಏರಿ ಅದ್ವಿತಿ ಮಗೆಡ ಕೇಂಡ ಗೊತ್ತಿಪ್ಪ ಹಾಂ ಆ ಪಂಡ ಡ್ಯಾನ್ಸ್ ತೂಪೆ ಅನ್ನ ಯಾನೆಂದಿನಿ ಎನನೇ ತೂಪಿನಿಂದು ಐಕೆ ಅನ್ಕಂಡು ಈ ಎರೆನ್ ತೂಪಿನಿಂದು ಇವಂಗೆ ಖುಷಿ ಅಂಡ ಎನನೇ ತೂಪೆನ ಐಗೆ ಈ ದಿನಲ್ಲ ನೆಟ್ಟೆ ಟಿ ವಿ ಎದುರು ಮಲ್ಪುವತ್ತ ನಿನ್ನ ಏರು ತೂಪಿನಿ ಯಾನು ಅರೇನು ತೂಪಿನ ಆರು ಶೆಟ್ಟಿ ಈತು ಪೊರ್ಲುದಾರ್ ನಮ್ಮದಾನೆ ಊರು ಡಿಜ್ಜಿಯರಿಗೆ ಏನ್ವೇ ಏನು ಹಾಂ ಮಗೆ ಅದ ಮಗೆ ಎತ್ತು ಮಲ್ಲೆ 19 years ಆಂಡಿತ್ತೆ ಆವಾ ಆಯ್ಗಾವ ಅಂದೆ ಅರೆಗಾವಕ್ಕೆ ನೋಟು ಯಾನ್ ಲೆಸನ್ ಬರ್ಪಿನಿಟ್ಟಿತ್ತೆ ಆಯ್ಪಂಡು ನಾನು 1 month ಜಿಮ್ ಅಲ್ತು ಬೊಕ್ಕ ಬರ್ಪೆ ಬನ್ನಿ ಆಯ್ ಜಿಮ್ ಅಲ್ತ ನಿಪ್ಪಡು ಹೇಳ್ತೇನೆ ಅದನ್ನು ಬಂದ್ರೆ ಓ ಜಿಮ್ ಹಾಂ ಓ ಜಿಮ್ ಜಿಮ್ ಪೋಪುನಾರು ಪೋಪಿನ ಒಯ್ಕಂದ ಈ ಪೋಪೇನು? ಫಿಟ್ನೆಸ್ ಈ ಫಿಟ್ನೆಸ್ ಯಾನ ಫಿಟ್ಟೆ ಜಿಮ್ಮದ ಪುದರ್ ಬಲ್ಲೆ ಅವೇ ಈ ಫಿಟ್ನೆಸ್ ಯಾನ್ ಫಿಟ್ಟೆ ಜಿಮ್ಮದ ಪುದರ್ ಬಲ್ಲೆ ಫಿಟ್ನೆಸ್ ಅವು ಈ ಇಂದುಂಡು ಅವು ಅಂದ್ ಯಾನ್ ಫಿಟ್ಟೆ ಈ ಫಿಟ್ಟೆ ಐಕ್ ರಣವೀರ್ ಸಿಂಗ್ ಬನ್ಯಾನ್ ನೀರಿದ್ದಲ್ಲ ಫನ್ ರಿಜ್ಜಿ ಓಕೆ ರೈಟ್ ನೆಕ್ಸ್ಟ್ ಟೈಮ್ ಮಗ ಲೆತ್ತೊಂದು ಬಲ್ಲೆ ಅವೇ ಪ್ರಮೋಸರ ಆಲು ಉಲ್ಲೋಲತೆ ಆಲ್ ದೇವಿಯರ್ನ ಪಾಟ್ ಎಂಚೋ ದಿಕ್ಕು ನಂಚಾರು ತೋಜ್ವೇರಿ ಯಾನೈನು ದಾದ ಅರ್ಥ ಮಲ್ಪುನ ಇಟ್ಟ ಅಂಡ್ ಆಲುಲತೆ ಆಲ್ ಮಲ್ತಿನ ಪಾತ್ರ ಲೆಕ್ಕ ಪ್ರಮೋದ್ ಸರ್ ತೋಜುವೇರ್ ಪಂಡ ಈರ್ ಕೃಷ್ಣನೇ ಇರ್ದಾದೆ ಕೃಷ್ಣತ್ ದೇವೇರ್ನ ದೇವೇಂದ್ರ ಆತು ಪನ್ನಿ ತೂವರೆ ಬನ್ಯಾನ್ ಬೊಕ್ಕ ದೇವೇಂದ್ರ ಆಯ್ತು ಮೇನಕ್ಕೆ ಪಿಲ್ಲೊತ್ತಮೆ ಪುರ ನಲ್ತೊಂದಿಪ್ಪೇರಿ ಇರ್ಲಿಜ್ಜಿರಿಗೆ ನಲ್ಪೇರೆ ನಾವು ನಲ್ಪುಗ ఇంకా ఆవన్ ఐ కాంట్ ఓకే వి క్విట్ ఓకే వి స్టాప్ అయితే జడ్జెస్ నాకెల్లా ಒಂಜಿ ಕಮೆಂಟ್ ಮಗೇನ ಫೇವ್ರೇಟ್ ಅದ್ವಿಕಾ ಮೇಡಮ್ ಡ ಇರ್ಪೋಚಿ ಇರ್ ಮೂಲೆ ಉಂತ್ಲೆ ಆರ್ ಬನ್ ಪೇರ್ ಅದ್ವಿತಿ ಶೆಟ್ಟಿ ಪ್ಲೀಸ್ ಕಮೆಂಟ್ಸ್ ಸೊ ಪ್ಲೀಸ್ ಕಂಟ್ರೋಲ್ ಯುವರ್ ಲಾಫ್ಟರ್ ಇರ್ನ ಮಗೆಗ್ ಪನ್ಲೆ ಯಾನು ಒಂದೇ ನೀಡ್ದ ಒಂದೇ ತುಳುನಾಡದ ಪೊನ್ನು ಮೂಲೇ ಇತ್ತಿದ್ದು ಬೆಳೆತಿದ್ದೆ ಕೆಲಸ ಮನ್ಪರೆಗೋಸ್ಕರ ಪೋತಿನ ಆತೆ ಅವೇ ಓಕೆ ಜೋಕ್ಸ್ ಅಪಾರ್ಟ್ ದಾದ ಪನರಿತ್ತು ಓಕೆ ಇರ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ದೀಪ ಇರ್ನ ಕಡೆ ಹಿಡ್ದು ಇರು ಓವೇ ಸೋಲೋ ಬಿಟ್ಟಾವಡು ಅತ್ತನ ಗ್ರೂಪ್ಡ್ ಇರೆಗ್ ದಾದ ಎಫರ್ಟ್ಸ್ ಪಾಡ್ರ ಹಾಕೊಂಡು ಇರ್ನ ಕೆಪಾಸಿಟಿ ಹಿಡ್ದು ಚೂರು ಜಾಸ್ತಿ ಇರೆಗ್ ದಾದ ಎನರ್ಜಿ ಕನಾಯರ್ ಹಾಕೊಂಡು ಐ ನೀರು ಮಂತಿದಾರಿನಿ ಅವೇ ಸೀರಿಯಸ್ಲಿ ಅವು ಒಂಜಿ ದಾದ ಪನ್ಪೇರಿ ಔಟ್ ಆಫ್ ದ ಬಾಕ್ಸ್ ಪಂಡ ಇರೆಗ್ ಒಂಜಿ ಕೈ ಇಂಚ ಈತೆ ಮನ್ಪೆ ರಾವಂದಿತ್ತಂಡ ಇನ್ನೀರು ಭಾರಿ ಫುಲ್ ಎನರ್ಜಿ ಪಾಡ್ದು ಮಂತಿದ್ದಾರೆ ಐನಿ ನಾನು ಅಪ್ರಿಷಿಯೇಟ್ ಮನ್ಪೆ ದೀಪ ಥ್ಯಾಂಕ್ ಯು ಬೊಕ್ಕ ಕೊರಿಯೋಗ್ರಫಿದ ಬಗ್ಗೆ ಪನೋಡಾಂಡ ಪ್ರಾಪ್ಸ್ ಬ್ಯೂಟಿಫುಲಿ ಡನ್ ಕಲರ್ ಕಾಂಬಿನೇಷನ್ ಆವಡ್ ಅಕ್ಲೆನ ಕಾಸ್ಟ್ಯೂಮ್ಸ್ ಕಾಂಪ್ಲಿಮೆಂಟ್ ಆಪುನ ಬ್ಯೂಟಿಫುಲ್ ಪ್ರಾಪ್ಸ್ ಐ ಬೊಕ್ಕ ಮೂಜಿ ನಮ್ಮ ಕ್ಯೂಟ್ದ ಅಯ್ಯೋ ಆರೆಲ್ಲಿಯಾರಂತೂ ಮಸ್ತ್ ಕ್ಯೂಟ್ ಉಲ್ಲೇರು ಅವು ಇಂಚ ಕ್ಯೂಟ್ ಅದು ಮಂತೊಂದಿತ್ತೇರು ಆಲ್ಸೋ ಟಾಕಿಂಗ್ ಅಬೌಟ್ ದ ಫಾರ್ಮೇಷನ್ಸ್ ಕೆಲವೊಂಜಿ ಕಡೆ ಫಾರ್ಮೇಷನ್ಸ್ ಹೆಂಗೆ ಮಸ್ತ್ ಇಷ್ಟ ಅಂಡು ಮಸ್ತ್ ಪ್ಲೆಸೆಂಟ್ ಅದು ಬ್ಯೂಟಿಫುಲ್ ಆದಿತ್ತಡು ಒಂಜಿ ಎಂಕ್ ಓಲು ಮಿಸ್ ಆಂಡ್ ಪಂಡ ಐ ಥಿಂಕ್ ದೀಪ ಕಂಟೆಸ್ಟೆಂಟ್ ಆಯ್ನೆಡ್ದಾದು ಅರ್ನ ಕಾಸ್ಟ್ಯೂಮ್ ಒಂಚೂರು ಬೇತಕ್ಲೆಡ್ದು ಬೇತೊಪ್ಪೊಡಿತ್ತು ನಾನು ಸೊ ದಾದ ಒಂದಿತ್ತಡು ಸಿನ್ಸ್ ಇಟ್ಸ್ ಆರೆಂಜ್ ತುಂಬ ಐ ಮೀನ್ ಮಸ್ತ್ ಬ್ರೈಟ್ ಕಲರ್ ಅಂಚಾದು ಅವು ಫುಲ್ ಮರ್ಜ್ ಆವಂದಿತ್ತು ಕೆಲವುದ ಕಡೆಟು ಆ್ಯಂಡ್ ಆ್ಯಸ್ ಅ ಕಂಟೆಸ್ಟೆಂಟ್ ಅರೆ ನಾನೊಂಚೂರು ಈರು ಡಾನ್ಸಿಗೆ ಯೂಟಿಲೈಸ್ ಮಂದೊಲಿಂದಾಂಡು ಫಾರ್ ಎಕ್ಸಾಂಪಲ್ ಲಾಸ್ಟ್ಡ್ ಪೂರಾ ರಡ್ಡು ಆನುಲ್ ಬತ್ತೇರು ಎಂಟ್ರಿ ವಿತ್ ದ ಪ್ರಾಪ್ ಮೇ ಬಿ ಆ ಪ್ರಾಪ್ದೊಟ್ಟಿಗೆ ದೀಪ ಮಂದುನ ಬೆಟರ್ ಇತ್ತದು ದಾಂಡೆಂಕ್ ಇನ್ಸ್ಟೆಡ್ ಆಫ್ ಡೂಯಿಂಗ್ ದ ಫ್ಲ್ಯಾಗ್ ಬಿಕಾಸ್ ಇಟ್ಸ್ ಅ ವೆರಿ ಸಿಂಪಲ್ ಥಿಂಗ್ ಬಟ್ ಆರೆಗಿತ್ತ ಜಜ್ಮೆಂಟ್ ಜಾಸ್ತಿ ತೂಪುನ ಹಿಡ್ದಾದ ನಮ್ಮ ಆ ಒಂಜಿ ಮೈನಸ್ ದಾಂಡೆಂಕ್ ಬಟ್ ಅದರ್ವೈಸ್ ಎಂಟೈರ್ ಟೀಮ್ ದಕುಲ್ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಯು ಆಲ್ ವೆರ್ ಅಮೇಝಿಂಗ್ ಶೋಕ್ ಮಂದರ್ ಪೂರೆಲ್ಲ ಆ್ಯಂಡ್ ಬಾಲೆ ಅಂತೂ ಬುಡ್ಲೆ ಪುದರ್ ಗೊತ್ತಿಜಿ ಬಾಲೆದೆಂಕ್ ಸ್ಮಾಲ್ ಕ್ಯೂಟ್ ಪುದರ್ ದಾದೆ ರಿಯಾನ್ಶಿ
ರಿಯಾನ್ಶಿ ಸೋ ಕ್ಯೂಟ್ ಆರಂತ ಅಲ್ಪ ಹೊಡೆದು ಬಲ್ಪುನ ತೋಡಿತ್ತು ಕ್ಯೂಟ್ ಅದು ಇಟ್ಸ್ ರಿಯಲಿ ಬ್ಯೂಟಿಫುಲ್ ಟು ವಾಚ್ ಬಟ್ ತುಕ ಫಿನಾಲೆಗೆ ದಾದಾಪುಂಡು ಬಂದು ಎನಿವೇಸ್ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಗೋಯಿಂಗ್ ಅಪ್ ಟು ಪ್ರಮೋದ್ ಅಲ್ವಾ? ಹಾಯ್ ದೀಪಾ, ಎಂಚೊಲ್ಲರ್ ಹುಷಾರುಲ್ಲ ಹುಷಾರುಲ್ಲರೇ ಇತ್ತೆ ಪರ್ಫಾರ್ಮೆನ್ಸ್ ಆಯ್ಬೇಕು ಜಾಸ್ತಿ ಹುಷಾರಾಯ್ನಾ? ಓಕೆ ದಾಯ ಗೊತ್ತುಂಡ ಇರ್ನ ಏಪಲ ಇರು ಸ್ಪ್ಲಿಟ್ ಪರ್ಸ್ನಾಲಿಟಿ ರಡ್ ಅನಿಯನ್ ಅಂಚನೆ ಡಾನ್ಸ್ ಮಲ್ಪನಾಗ ಕಂಪ್ಲೀಟ್ ಸೀರಿಯಸ್ ಇತ್ತಾರೆ. ಹನುಮಾನ್ನ ಕಂಪ್ಲೀಟ್ ಇನ್ವಾಲ್ವ್ ಆದಿತ್ತಾರೆ ಕ್ಯಾರೆಕ್ಟರ್. ಅವರ ಕ್ಯಾರೆಕ್ಟರ್ ಬುಡಿಬೊಕ್ಕ ಇರ್ನ ಕುಡೊಂಜಿ ಪರ್ಸ್ನಾಲಿಟಿ ಎಂಕ್ಲಿಗೆ ತೋಜಿನ ಕಾಮಿಡಿಲ ಹೀರೋಲ ರಡ್ ಕ್ಯಾರೆಕ್ಟರ್ಲ ಸೂಪರ್ ಉಲ್ಲರ ಅಂದದೆ. ಹಾಂ ಓಕೆ. ಸೊ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನೊಂಡ ಫಸ್ಟ್ ದ ಎಂಟ್ರಿ ಆನಾಗನೇ ಒಂಜಿ ಆ ಪ್ಯಾಲೇಸ್ ದ ಫಾರ್ಮೇಷನ್ಸ್ ರೂಮ್ತುದಾರು ಅವು ಇಡೆ ಎಂಚ ತೋಜೊಂದಿತ್ತನ್ ಪಂಡ ವಾವ್ ತದನ ಒಂಜಿ ಸ್ಪೆಷಲ್ ಒಂದು ಲೈಕ್ ಅಪ್ಪಗನೇ ಆಗ. ಆ್ಯಂಡ್ ಈ ಕಾಸ್ಟ್ಯೂಮ್ ಇಸ್ ವೆರಿ ಬ್ಯೂಟಿಫುಲ್. ಒಲ್ಪರ್ದು ಕಂತೀನಿ ರಂಗಿತ ರಂಗ ಸರ್, ರಂಗಿತ ಸುನಿಲ್ ಅಣ್ಣನ ಕಾಸ್ಟ್ಯೂಮ್ ತೂನಾನೇ ಗೊತ್ತಾಪುಂಡ ಆತು ಬ್ರೈಟ್ ಆತು ಸೂಪರ್ ತೋಜೊಂದಿತ್ತು ನಿಕ್ಲೆಗ್ ಆ ಫಾರ್ಮೇಷನ್ಸ್ ಪೂರ ಹೈಲೈಟ್ ಆಯ್ನೇ ನಿಕ್ಲ ಆ ಕಾಸ್ಟ್ಯೂಮ್ ಇರ್ದಾದ ಫಸ್ಟ್ ಆ ಪೋಸಸ್ ಅಂದು ಪೂರ ಕಂಪ್ಲೀಟ್ ಆ ಉಂತು ದಿನ ನಿಕ್ಲ ಟೆಂಪಲ್ ಫಾರ್ಮೇಷನ್ಸ್ ಐಟ್ ಭಾರಿ ಶೋಕಿತ್ತು. ಬೊಕೊಂಜಿ ಕಣ್ಣದ ಫಾರ್ಮೇಷನ್ಸ್ ಮಲ್ತಾರೆ ಐಕ್ ಕಣ್ಣದ ರೆಪ್ಪೆ ಅದು ಆಯ್ತಾ ಸೆಂಟರ್ದ ರೌಂಡ್ ಅವು ಪೂರ ಕಂಪ್ಲೀಟ್ ಭಾರಿ ಶೋಕ್ ತೋಜೊಂದಿತ್ತು ಫಾರ್ಮೇಷನ್. ಬೊಕ್ಕೊಂಜಿ ಅವು ರೌಂಡ್ ಆಪಿನ ಒಂಜಿ ಫಾರ್ಮೇಷನ್ಸ್ ಮಲ್ತಾರೆ. ಆ್ಯಂಡ್ ಫ್ರಂಟ್ ಒಂಜಿ ಏರ ಕ್ಯಾರೆಕ್ಟರ್ ರಡ್ಡು ಜನ ಹೈಟ್ ಮಲ್ತೇರು ಅವು ಆ್ಯಕ್ಚುಲಿ ಮಸ್ತ್ ಹೊರ ಮಲ್ಪೊಲಿ ಆಯ್ನೆ ಆ ರೌಂಡ್ ಮಲ್ತದ್ದು ಫಾಲ್ ಆಪಿನ ಫಾಸ್ಟ್ ಎಸ್ 1 2 3 ಸ್ಟಾರ್ಟ್ 1 विद्यावान गुणी अति चातुर राम काज करिबेको आतुर ಪ್ರಭು ಚರಿತ ಸುನಬೇಕು ರಸಿಯ. ಓಕೆ ಫೈನ್ ಯಾವ್ ಸೊ ಆ ಫಾರ್ಮೇಷನ್ ಹನುಮಾನ್ ದೆಪ್ಪುನಾಗ ಒಂಜಿ ಜಸ್ಟ್ ಒಂಜಿ ಬುಕ್ ಓಪನ್ ಮಲ್ತಿನ ಅಂಚೆನೆ ತೋಜೊಂದಿತ್ತೇನೆ. ಸೊ ಡೆಫಿನೆಟ್ಲಿ ಮಸ್ತ್ ಒಂಜಿ ದಾದಮನ್ ಪೇರು ರೆಡ್ ಬೊಕ ಆರೆಂಜ್ ಅವು ಎಗ್ರೇಷನ್ ರೌದ್ರ ರೂಪದ ಪ್ರತೀಕಾಗೆ. ಸೊ ನಿಕ್ಲ ಎಂಚಿನ ಬೋಡಿತನ ಕಂಪ್ಲೀಟ್ ಒಂಜಿ ಕಾನ್ಸೆಪ್ಟ್ಗೆ ಆ ಕಾಸ್ಟ್ಯೂಮ್ ಆವಡ ಇಮೋಷನ್ಸ್ ಆವಡ ಕಂಪ್ಲೀಟ್ ಇತ್ತನು. ಒಂಜಿ ದಾದ ಚೇಂಜಸ್ ಪಂಡ್ರೆ ಸೆಂಟರ್ ಕ್ಯಾರೆಕ್ಟರ್ಗೆ ಒಂಚೂರು ಕಲರ್ ಕಾಂಬಿನೇಷನ್ ನಿಕ್ಲು ಒಂಚೂರು ಬೇತ ಕೊಡ್ತುಂಡ ಆರ್ ಬೊಕ್ಕಲ್ ಹೈಲೈಟ್ ಆತ್ವೆ ಹೆಂಗೆ ನಾಡೊಂದಿತ್ತ ಓಲುಲ್ಲೇರು ಬೊಕ್ಕ ಗೊತ್ತಾಂಡಾರ. ಹಾಂ ಓಕೆ. ಸೊ ಏತು ದಿನ ಪ್ರಾಕ್ಟೀಸ್ ಒಂಜಿ 18 days ಸರ್. 18 days ಓಕೆ. ಒಂಜಿ ವೇಳೆ ಫಿನಾಲೆಗ್ ಒಂದು ಅಂಡ ಇದು ಕಂಪ್ಲೀಟ್ ಕಾನ್ಸಂಟ್ರೇಷನ್ ಅರ್ನಮಿತ ಪಾಡ. ಓಕೆ, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. Thank you so much. Going up to our third judge, Elton Mascarenas. ನಮಸ್ತೆ. ನಮಸ್ತೆ ಪಂಡೇರ್. ನಮಸ್ತೆ ಸರ್. ಕೇನೋಣದ? ಹಾಂ ಓಕೆ ಸರಿ. ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಫಾರ್ ವಾಟ್ ಎವರ್ ಕಾಂಪ್ಲಿಮೆಂಟ್ಸ್ ಇರ್ ಕೊರಿಯರಿಂಗ್. ಥ್ಯಾಂಕ್ ಯು. ಕಮಿಂಗ್ ಬ್ಯಾಕ್ ಸ್ಟ್ರೈಟ್ ಟು ದ ಪರ್ಫಾರ್ಮೆನ್ಸ್. ಓಕೆ, ಎಂಕ್ ಈ ಪರ್ಫಾರ್ಮೆನ್ಸ್ ಇಷ್ಟ ಐನಿ ಒಂಜಿ ರಡ್ ಮೂಜಿ ಚೀಸ್ ಉಂಡು. ಓಕೆ, ಪ್ರೆಸೆಂಟೇಷನ್ ಓಕೆ ಅವು ಎಡ್ ಆ್ಯಂಡ್ ಗ್ರೂಪ್ ದಕ್ಲು ಪರ್ಫಾರ್ಮ್ ಎಂಚ ಮಂತೇರು ಅವು ಖುಷಿ ಅಂಡ್ ಆ್ಯಂಡ್ 2-3 ಎಲಿಮೆಂಟ್ಸ್ ಇದೆ ಪ್ರಮೋದನ ಮೆನ್ಷನ್ ಮಂದಿಲಕ್ಕ ಅವು ಕಣ್ಣು ಮಂತಾರೆ ಬೊಕ್ಕ ಬರ್ಪಿನ ಪೋಪಿನ ಎಂಚ ಪ್ರೆಸೆಂಟ್ ಮಂತಾರೆ ಅವು ಪೂರ ಎಡ್ ಆ್ಯಂಡ್. ಬಟ್ ಮೈ ಓನ್ಲಿ ಕನ್ಸರ್ನ್ ಇಸ್ ಎಂಕ್ ಏರ್ ಕಂಟೆಸ್ಟೆಂಟ್ ಅಂದೇ ಗೊತ್ತಾಯ್ತು ರೈಟ್ ಫ್ರಮ್ ದ ಬಿಗಿನಿಂಗ್ ಏರ್ ಓಲ್ಲೇರು ದೀಪಾ ಶೆಟ್ಟಿ ಓಲ್ಲೇರು ಅಂದ ಹೆಂಗೆ ಅರ್ಥ ಆಯ್ತು. ಬಿಕಾಸ್ ಲಿಟ್ರಲಿ ನಾನು ಸರ್ಚ್ ಮಂತೊಂದಿತ್ತೆ ಬೊಕ್ಕ ಆಫ್ಟರ್ 30 seconds ಹೆಂಗೆ ಎನ್ ತೂ ಯಾರೇನು ಬೊಕ್ಕ ಅರೇನು ಎನ್ ತೂ ಒಂದಿತ್ತೆ. ಓಕೆ, ಸೊ ಮೇನ್ಲಿ ಆರ್ನ ಡ್ಯಾನ್ಸಿಂಗ್ ಹೈಲೈಟ್ ಆತಿಜ್ ಮೋರ್ ಓವರ್ ಆರ್ ಯಾನರೆಗೆ ತೂತಿನ ಪ್ರಕಾರ ಆರ್ ಡ್ಯಾನ್ಸ್ ಮಂತೇರ್ ಶಿ ವಾಸ್ ಲುಕಿಂಗ್ ಗುಡ್ ಪರ್ಫಾರ್ಮ್ ಮಂತೊಂದಿತ್ತೇರ್ ಆಲ್ ಡ್ಯಾನ್ಸಸ್ ಒಟ್ಟಿಗೆ ಮನ್ಪುನಾಗ ಪೊರ್ಲು ತೋಜೊಂದಿತ್ತೇರ್. ಬಟ್ ಆರ್ ಸೋಲೋ ಬಂದಾಗ ಶಿ ವೆಂಟ್ ವೀಕ್ ಅರ್ಥಂಡೆ. ಸೊ ದ ಸೇಮ್ ಡಬಲ್ ಕೌಂಟ್ ಸ್ಟೆಪ್ಸ್ ಇದು ಸೋಲೋಗ್ಲ ಪಾಡ್ಯಾರು. ಸೊ ಸೋಲೋ ಮಸ್ತ್ ಡಿಪ್ ಮಾಡಿ ಅವು ಡ್ಯಾನ್ಸಸ್ ಒಟ್ಟಿಗೆ ಮನ್ಪುನಾಗ ಅವ ಸೂಪರ್ ತೋಜುಂಡು ಮಾರ ಎಡ್ಡೆ ಅವು ಹಾಕದು ಪೋಪುಂಡು ಐಕ್ ನಮ್ಮ ಪನ್ಪ ಒಂದು ಸ್ಮಾರ್ಟ್ ಕೊರಿಯೋಗ್ರಫಿ ಅಂತ ಪನ್ಪ. ಬಟ್ ಸೋಲೋಗೆ ಬಂದಾಗ ಅವು ತೋಜೊಂದುಂಡು ಅರ್ಥಂಡೆ. ಅವು ಮನ್ಪುನಾಗಲ್ಲ ಆರ ಪೋಪೇರ್ ಪ್ರಾಪ್ ಬತ್ವೇರ್ ಉಂತ್ವೇರ್ ಅವು ಬರ್ಚಿ. ಶಿ ಹ್ಯಾಸ್ ಟು ಡಾನ್ಸ್. ಶಿ ಈಸ್ ಅ ಕಂಟೆಸ್ಟೆಂಟ್. ಡಾನ್ಸ್ ಮಮ್ಮಿ ಡಾನ್ಸ್ ರಡ್ಡು ಸತಿ ಡಾನ್ಸ್ ಉಂಡು ಇಟ್. ಸೊ ಶಿ ಹ್ಯಾಸ್ ಟು ಡಾನ್ಸ್ ಕರೆಕ್ಟ್ ಅತೆ.
ಓಕೆ ಡ್ಯಾನ್ಸಿಂಗ್ ಕಮ್ಮಿ ಇತ್ತು ನನ್ನ ಹೆಂಗೆ ಕಾಣ್ ಸೋಲೋ ಬೆಟ್ಟೆಡ್ ಸ್ಪೆಷಲಿ ಆರ್ನ 2 minutes ಅರ್ಧ ಎಂಚ ಪರ್ಫಾರ್ಮ್ ಅನ್ಪೇರ್ ಐತಮೆತ್ತು ನಮಕ್ ಮೇಜರ್ ಜಡ್ಜಿಂಗ್ ಪೋಪುಂಡು ಕರೆಕ್ಟ್ ಅತೆ ಪ್ಲಸ್ ಅವು ಸೋಲು ಆಯ್ ಬೊಕ್ಕಲ್ಲ ಡಾನ್ಸ್ ಮಂತ್ ದಿಜೇರ್ ಶಿ ವಾಸ್ ರನ್ನಿಂಗ್ ಪ್ರಾಪರ್ಟಿ ಕನ್ರೆ ಅಡೆ ದಿಯೇರೆ ಪ್ರಾಪರ್ಟಿ ಆರ್ ಕನ್ಪುನತ್ ಡಾನ್ಸರ್ಸ್ ಕನ್ನೋಡು ದಟ್ ಈಸ್ ವೈ ವಿ ಹ್ಯಾವ್ ಎಡಿಷನ್ ಡಾನ್ಸರ್ಸ್ ದೀತ ಕರೆಕ್ಟ್ ಅತೆ ಓವರ್ ಆಲ್ ಎಡ್ಡೆ ಅತ್ತನ್ ಹೆಂಗೆ ಇಷ್ಟ ಹೆಂಗೆ ಪ್ರೆಸೆಂಟೇಷನ್ ಪೂರಾನ್ ಬಟ್ ಮೈ ಓನ್ಲಿ ಕನ್ಸರ್ನ್ ಇಸ್ ಕಂಟೆಸ್ಟೆಂಟ್ ಹೆಂಗೆ ಐ ಕುಡನ್ ಸಿ ವೇರ್ ವಾಸ್ ದೀಪಾ ಶೆಟ್ಟಿ ಹೆಂಗೆ ಆ್ಯಕ್ಚುಲಿ ಏನು ದೀಪಾ ಶೆಟ್ಟಿ ಓಲ್ಲೇರ್ ಪನ್ನಾಗ ಹೆಂಗಾರ್ ಪರ್ಫಾರ್ಮೆನ್ಸ್ ಎಂಡ್ಗೆ ಬೊಕ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕಾರ್ ಪಾತ್ರ ಶುರು ಮನ್ನಾಗ ಮೂಲಲ್ಲರ ಇರು ಅಂದಾಣ ಅರ್ಥಾನೆ ಸೊ ಫಾರ್ ಮೀ ಇಟ್ ವಾಸ್ ಎನ್ ಓಕೆ ನೈಸ್ ಡೀಸೆಂಟ್ ಆ್ಯಕ್ಟ್ ಬಟ್ ದೀಪಾ ಶೆಟ್ಟಿ ವಾಸ್ ಮಿಸ್ಸಿಂಗ್ ಡಾನ್ಸಿಂಗ್ ವೈಸ್ ಅಂದಾಣ ಓಕೆ ಸೊ ವಾಟ್ ಎವರ್ ಸೆಟ್ ಅಂಡ್ ಡನ್ ಐ ಜೆನ್ವಿನ್ಲಿ ಅಗ್ರಿ ಫಾರ್ ವಾಟ್ ಪ್ರಮೋದನ ಪಂಡೇರ್ ಅದ್ವಿತಿ ಪಂಡಲ್ ನಾನು ಅಗ್ರಿ ಮನ್ಪೆ ಅಕ್ಕಲೊಟ್ಟಿಗೆ ಬಟ್ ಇಫ್ ಯು ಗೆಟ್ ಸಿಲೆಕ್ಟೆಡ್ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಮಾತಿರಲ್ಲ ಎಡ್ಡೆ ಪರ್ಫಾರ್ಮ್ ಅಂತಾರೆ ಬೇಜಾರು ಮನ್ಪೊಚ್ಚಿ ದಿಸ್ ಇಸ್ ದ ವೇ ವಿ ಹ್ಯಾವ್ ಟು ಜಡ್ಜ್ ಬಟ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಜಡ್ಜಸ್ನ ಕಮೆಂಟ್ ತೂದ ಆತುಂಡು ಪೋಯ ವರ್ಷ ಒಂದೇ ಒಂಜಿ ಸಿಚುವೇಶನ್ ಇತ್ತದು ಕರಗದು ಕಮೆಂಟ್ಸ್ಗೆ ಎಂದು ಬೊಕ್ಕ ಫೈನಲ್ಸ್ಗೆ ಪೋದು ಫಸ್ಟ್ ರನ್ನರ್ ಅಪ್ ಅದು ಮೂಡ್ದು ಬಾತಿನ ನವನೀತ ಅಂಕಲ್ ನೋಟಿಗೆ ಒಳ್ಳೆಯರು ಸೊ ವುಡ್ ಲೈಕ್ ಟು ಹಿಯರ್ ಯುವರ್ ಫೀಡ್ಬ್ಯಾಕ್ ಆಲ್ಸೋ ಹಾಯ್ ದೀಪಾ ಹಾಯ್ ಇನ್ನು ಪರ್ಫಾರ್ಮೆನ್ಸ್ ಎಡ್ಡೆ ಆಯ್ತುಂಡು ಬಟ್ ಎಂಕ್ ಟೀಮ್ ವರ್ಕ್ ಟೀಮ್ ದ ಕೋಆರ್ಡಿನೇಷನ್ ಮಸ್ತ್ ಇಷ್ಟ ಆ್ಯಂಡ್ ಸೊ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸೊ ಟೀಮ್ ಸ್ಮೈಲ್ ಮಲ್ಪ್ಲೇದ ಸೆಮಿಫಿನಲ್ಸ್ಗೆ ಬರ್ಪುನೇನೆ ಮಲ್ಲ ವಿಷಯ ಎಂಚ ಒಂದುಂಡಿತ್ತೆ ಮಸ್ತ್ ಖುಷಿ ಆ ರೀತಿ ನಂಚೆನೆ ಪನ್ಪೇರತ್ತೆ ಅವೇ ಮಸ್ತ್ ಖುಷಿ ಅವೇ ತೀರಿ ಮರನ್ ಎಂಕ 94% ಕೊಡ್ತೇರು ಕೋರಿಯೋಗ್ರಾಫರ್ ವಿತ್ ಡ್ಯಾನ್ಸ್ ಎಂಕ ಅವೇ ಖುಷಿ ಆರ ಎಂಚ ಪನ್ಪೇರ ಅಂಚ ಎಂಕ್ ದಾಲ ಐಟ್ ಬೇಜ ಇನ್ನಿತ ಮಾರ್ಕ್ಸ್ ಬೋಡ್ಚೆ ಆತೆ ಯಾವ 94% ದಿಕ್ಕಿನಾನೆ ಯಾವ ಅವಲ ಇಷ್ಟನೇ ಇನ್ನಿಲ್ಲ ಬನ್ನಿ ಆರ್ ಏನ ಬನ್ ಆರ್ ಪಂಡ ಪರ್ಫೆಕ್ಟ್ ಜಡ್ಜ್ ಪನ್ಪೇರ ಆರ್ ಎಂಚ ಇತ್ತನ ಅಂಚ ಪನ್ಪೇರ ಎಂಕ ಅವು ಇಷ್ಟ ಆಪುನಾರೇನ ಹೆಂಗ್ ದಾಲ ಪ್ರಾಬ್ಲಮ್ ದಾದಪುರ ಉಂಡು ಐನ ಇಂಪ್ರೂವ್ ಮಲ್ತೊನ್ಲೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಓಲೆ ಪಾಡು ಫಸ್ಟ್ ದಿಂಚಿಲಾರ ಎರೆಗ್ ಪಂತೇರ್ತುಲೆ ಹೋಲ್ಡ್ ಉರ್ದಿತೇರ ಅಕುಲ್ ಇನಿಕ್ ಮೂಲ ಉಲ್ಲ ಮಾತೇರ್ಲ ಮಲ್ತೊಂದು ಬೈದೇರು ಪೂರ ಜನ ಪಂಡ ಆರ್ ಪಂತಿನೇಗ್ ಪೂರ ಒಂದು ಮಲ್ದೆ ಸೊ ಎಂಗಲಿ ಎಂಚಲ ಅಪ್ಪಣ್ಣ ಒಂಜಿ ಮಾರ್ಕ್ ಆರೆಗೆ ಕೊರ್ಕಾದ ಎಕ್ಸ್ಟ್ರಾ ಇತ್ತಿನ ಇರೇ ಮಸ್ತ್ ನೂದು ಅರೆ 10 ಬಂಡದು ಇರೇಗ್ಲು ಕೊರ್ತದೆ ಮರನಿ ಫುಲ್ ಎಂಕ ಮುರನಿ ಕೊರ್ತು ಎಂಕ ದಾಲ ಕೊಡ್ತಾರೆ ಕೊರ್ನೆ ಪೂರ ಅಡೆಗೆ ಆ ಒಂಜೇನ್ಲ ಅಡೆಗೆ ಓಲಾನ್ಲ ಪಾರ್ದು ಹುಡ್ಕ ಬಟ್ ಎನಿವೇಸ್ ಸೆಮಿಫೈನಲ್ ರೌಂಡ್ ಬರ್ತದೆ ಬಾರಿ ಲಾಯ್ಕದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಫಾರ್ ದ ಹೋಲ್ ಟೀಮ್ ಆ್ಯಂಡ್ ಎಸ್ಪೆಷಲಿ ದೀಪಾ ಶೆಟ್ಟಿ ಕ್ಯಾನ್ ಯು ಮೇಕ್ ಸಮ್ ನಾಯ್ಸ್ ಫಾರ್ ದೀಪಾ ಶೆಟ್ಟಿ ಥ್ಯಾಂಕ್ ಯು ಲೆಟ್ಸ್ ವೇಟ್ ಫಾರ್ ದ ರಿಸಲ್ಟ್ಸ್ ಆಲ್ ದ ವೆರಿ ಬೆಸ್ಟ್ ಗುಡ್ ಲಕ್ ಗುಡ್ ಲಕ್ ಗುಡ್ ಲಕ್ ಬಾಯ್ Sun Premium Refined Sunflower Oil Dance for Me Dance Season 7 powered by Citadel Developers, Sadhguru Gram Flour Soap, ಅಂಚನೆ ಶಶಿ ಡಿಟರ್ಜೆಂಟ್. ಇದರ ಜೊತೆಗೆ ನಮಗೆ ಸಪೋರ್ಟ್ ಮಾಡಿದಂತಹ ರೋಹನ್ ಕಾರ್ಪೊರೇಷನ್, ಅಮೃತ್ ನೋಡಿ, ಜನಪ್ರಿಯ ರೈಸ್, ಇವರು ಎಲ್ರಿಗೂ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ಈ ವೇದಿಕೆಯಲ್ಲಿ ಒಂದು ಚಿಕ್ಕ ಬ್ರೇಕ್ ತಗೊಳ್ತಾ ಇದ್ದೇವೆ. ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಬರುವ ಮೊದಲು ಎಲ್ಲೂ ಹೋಗಬೇಡಿ, ರಿಮೋಟ್ ಅಂತೂ ಮುಟ್ಲೇಬೇಡಿ. ಈಗ ಬರ್ತಾ ಇದೀವಿ. ಟೇಕ್ ಅ ಬ್ರೇಕ್. ಚಿಕ್ಕ ಪುಟ್ಟ ಬ್ರೇಕ್ನ ನಂತರ ಮತ್ತೆ ಸ್ವಾಗತ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಫಾರ್ ಮಿ ಡಾನ್ಸ್ ಸೀಸನ್ 7. ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಗಿದ್ದಾರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಹಾಗೂ ಈ ಕಾರ್ಯಕ್ರಮಕ್ಕೆ ಪವರ್ ಅನ್ನು ನೀಡಿದವರು ಸಿಟಡೆಲ್ ಡೆವಲಪರ್ಸ್, ಸದ್ಗುರು ಗ್ರಾಮ್ ಫ್ಲಾರ್ ಸೋಪ್ ಹಾಗೂ ಶಶಿ ಡಿಟರ್ಜೆಂಟ್. ಇದರ ಜೊತೆಗೆ ನಮಗೆ ಹಲವಾರು ಸಾಕಷ್ಟು ಸ್ಪಾನ್ಸರ್ಸ್ ನಮಗೆ ಸಹಕಾರವನ್ನು ನೀಡಿದ್ದಾರೆ. ಮುಖ್ಯವಾಗಿ ಪರಿವಾರ್ ರೆಸಿಡೆನ್ಸಿ ಕೋಟೆಕಾರ್ ಬೀರಿ ಇವರ ಸಹಕಾರ ನಮ್ಮ ಈ ಕಾರ್ಯಕ್ರಮಕ್ಕಿದೆ. ಅದೇ ರೀತಿಯಲ್ಲಿ ರೋಹನ್ ಕಾರ್ಪೊರೇಷನ್, ಅಮೃತ್ ನೋಣಿ, ಜನಪ್ರಿಯ ರೈಸ್, ಕುಚಿಲಕ್ಕಿ ಎಲ್ರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ಈ ವೇದಿಕೆಯಲ್ಲಿ ಈ ಸೆಮಿಫೈನಲ್ನ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನು ಕರೆಯುವಂತಹ ಸಮಯ. ರಾತ್ರಿ ಇಡೀ ಯಾವುದಾದ್ರೂ ಒಂದು ಹಬ್ಬವನ್ನು ಆಚರಿಸ್ತೀರಾ ಅಂತ ಹೇಳಿದ್ರೆ ನಮಗೆ ನೆನಪಾಗುವಂಥದ್ದು ಮಹಾಶಿವರಾತ್ರಿ. ಈ ಶಿವರಾತ್ರಿಯ ಹಬ್ಬವನ್ನು ಸೆಲೆಬ್ರೇಷನ್ ಮೋಡ್ನಲ್ಲಿ ಡಾನ್ಸ್ನ ಮುಖೇನ ಯಾವ ರೀತಿ ಪ್ರಸ್ತುತಪಡಿಸ್ತಾರೆ ಅಂತ ನೋಡ್ತಾ ಇದ್ರೆ ಅದಕ್ಕೆ ಉತ್ತರವನ್ನು ಕೊಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ನಮ್ಮ ನೆಕ್ಸ್ಟ್ ಸೆಮಿಫೈನಲಿಸ್ಟ್. ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಆ್ಯಂಡ್ ವೆಲ್ಕಮ್ ಶ್ವೇತಾ ಕರ್ಕೇರಾ ಆ್ಯಂಡ್ ಹರ್ ಟೀಮ್ ಫಾರ್ ಸೆಮಿಫೈನಲ್ಸ್ ಡಾನ್ಸ್ ಫಾರ್ ಮಿ ಡಾನ್ಸ್ ಸೀಸನ್ 7. ಶಿವಪ್ಪ ಮಹಾಶಿವರಾತ್ರಿ ದಿನ ಜಾಗರಣೆ ಮಾಡಿ ಭಕ್ತಿಯಿಂದ ಧೂಪದಾರತಿ ಬೆಳಗೋರಿಗೆ ಬೇಡಿದ ವರವ ನೀಡೋ ಕರುಣಾಸಾಗರ ನೀನು. ನಾ ಒಂಟಿ ತಾಯಿಯಾಗಿ ಜನರ ಚುಚ್ಚು
ಚುಚ್ಚು ಮಾತಿಂದ ನೊಂದು ಕತ್ತಲಾಗಿರೋ ನನ್ನ ದಾರಿ ಕಾಣದೇ ಇರೋ ಬದುಕಿಗೆ ನೀನೇ ಆಸರೆ. ಈ ಮಹಾಶಿವರಾತ್ರಿ ಸಂಭ್ರಮ ದಿನ ನೀನೇ ನನಗೆ ದಾರಿ ತೋರ್ಸಪ್ಪ. रुद्राय नीने भर्गाय नीने सोमाय शिवकण्ठने देवदेवाय बालनेत्राय कालकालाय महेशने कालाग्नि तस्मै नमः महाप्राण ईशने नमः ओंकार रूपने नमः।
ಶಿವಪ್ಪ, ನೀ ಸದಾ ನನ್ನ ಜೊತೆನೇ ಇದೆಯಾ ಅಲ್ವಾ? ತಾಯಿ, ನಿನ್ ಮಗು ತರ ಇರೋ ಈ ಮನಸ್ಸಿಗೆ ನಿನ್ನ ಮಗನಾಗಿ ಬಾಲಶಿವನಾಗಿ ಸದಾ ನಿನ್ ಜೊತೆನೇ ಇದೆ. ಮನಸ್ಸಿನ ಕಣ್ತೆಗೆದು ನೋಡು. ಹರ್ ಹರ್ ಮಹಾದೇವ್, ಹರ್ ಹರ್ ಮಹಾದೇವ್. ಓ ದೇವ, ಒಂದು ಮಹಾದೇವನ ಶಕ್ತಿಡೆ ಇತ್ತು ಜನ ಸ್ಟೇಜ್ ಇಡಲ್ಲೇರು. ಫಸ್ಟಿಗೆ ಏತ್ ಜನ ಒಲ್ಲೇರು ಬನ್ಲೆ? 48. 48 ಪ್ಲಸ್ ಯು ಆರ್ ಇನ್ಕ್ಲೂಡಿಂಗ್ ಯು? ಇನ್ಕ್ಲೂಡಿಂಗ್ ಮೀ. 48. ഞാൻ 49 15 ಹಾಟ್ ಔಟ್. 48 ಪೀಪಲ್ ಡಾನ್ಸಿಂಗ್ ಟುಗೆದರ್ ಐತಾತಿಗೆ ಒಂಜಿ ರೆಕಾರ್ಡ್. ಐ ಥಿಂಕ್ ಈ ವೇದಿಕೆಡು ಮಲ್ಲ ಮಲ್ಲ ರೆಕಾರ್ಡ್ಸ್ ಆವೊಂದುಂಡು. ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಡು ಫಸ್ಟ್ ಟೈಮ್ 48 ಜನ ಒಟ್ಟಿಗೆ ಸ್ಟೇಜ್ ಇಡು ನಾಲ್ತೊಂದುಲ್ಲೇರು. ದ್ಯಾಟ್ ಇಸ್ ಇಟ್ ಸೆಲ್ಫ್ ಅ ಹಿಸ್ಟ್ರಿ. ಓ ಮೈ ಗಾಡ್, ಸೂಪರ್. ಸೊ ಕಂಗ್ರ್ಯಾಚುಲೇಷನ್ಸ್. ಫಸ್ಟ್ ಆಫ್ ಆಲ್ ಸೆಮಿಫೈನಲ್ಸ್ ಇಟ್ಟು ನಲ್ತೊಂದುಲ್ಲಾರು ಎಂಚ ಒಂದುಂಡು ಪಂಡ್ರೆ ಮಸ್ತ್ ಉಂಡು. ಒಂಚೂರು ಬನ್ಲೆ. ಇತ್ತು ಜನ ಫಸ್ಟ್ ಆಫ್ ಆಲ್ ಮೊಕ್ಲೆಡ್ ಶುರು ಮಲ್ಪುಗ. ಮೊಕ್ಲೆಡ್ ಶುರು ಮಲ್ಪ ಸರ್ ಮೆಸೇಜ್ ಮಾಡಿರ್ತಾರೆ ಗ್ರೂಪ್ 20 ಮೆಂಬರ್ಸ್ ಬೋರ್ಡ್ ಪಂದ ಮ್ಯಾಕ್ಸಿಮಮ್. ಓಕೆ, ಬಟ್ ಹೆಂಗೆ 20 ಮೆಂಬರ್ ಒಲ್ತು ಕನಪನೆ ಅವೇ ಟೆನ್ಷನ್ ಆಗೋದಿತ್ತು. ಪೈ ಸರ್ಡ ಪನ್ನಕ್ಕೆ ತುಕ ವ್ಯವಸ್ಥೆ ಮಲ್ಪುಗ ಪಂಡೆ ಡೇ ಬೈ ಡೇ ಆಡ ಒಂದು 48 ಮುಟ್ಟ ಬರ್ತಾರೆ. ನಾನು ಒಂಜಿ 2 ವಾರ ಜಾಸ್ತಿ ಇತ್ತು, ಒಂಜಿ ಅಚ್ಪಕ್ ರೋಸ ಆತು ಅಂದದ. ಓಕೆ ಓಕೆ, ಹಾಂ ನೈಸ್. ಒಂದು ಪೂರ ಇಂಚಿನ ಕ್ಲಾಸ್ ದಾಕಲ್ಲ, ಸ್ಕೂಲ್ ದಾಕಲ್ಲ, ಕಾಲೇಜ್ ದಾಕಲ್ಲ, ವಟಾರ ದಾಕಲ್ಲ ಪಂಡ ಮುಕ್ಕಲ್ನ ಒಟ್ಟಿಗೆ ಬತ್ತಿನಕ್ಕೆಲ್ಲ ಫುಲ್ ಟೌನ್ ಹಾಲ್ ಫುಲ್ ಆತನ್. ಅಲ್ಪ ಜನಲ್ಲ ದಿಂಚಿದು ಬೋತುಂಡು. ಮಸ್ತ್ ಸಪೋರ್ಟಿವ್ ಉಲ್ಲೇರ್ ಪೂರ ವಿನೋದ್ ಸರ್ನ ಸ್ಟೂಡೆಂಟ್ಸ್. ಪೂರ ಸ್ಟೂಡೆಂಟ್ಸ್, ಎವ್ರಿಬಡಿ ಸ್ಟೂಡೆಂಟ್ಸ್. ಓ ಸ್ಟೂಡೆಂಟ್ ಪವರ್ ಜಿಂದಾಬಾದ್. ಸೂಪರ್. ಪೇರೆಂಟ್ಸ್ ಎಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಕ್ಲಾಸ್ ಬರ್ತದೆ. ಅವೇನು ಪನ್ನಿ 48 ಜನ ಪೇರೆಂಟ್ಸ್ ಇಲ್ಲದಕ್ಕಲ್ಲ ಬದಿದ್ದು ಇಲ್ಲದಕ್ಕಲ್ಲ ಅಂಚಿದಕ್ಕಲ್ಲ ಇಂಚಿದಕ್ಕಲ್ಲ ಪೂರ ಸೇರ್ದು ಟೌನ್ ಹಾಲ್ ಒಂಜಿ ಫುಲ್ ಆಂಡ್ ಫೈನಲ್ಸ್ಗಳ ಈತ ಜನ ಪೂರಲ್ಲ ತೊಂದು ಬಲ್ಲೆ ಸೆಲೆಕ್ಟ್ ಆಂಡ ಅವು 6 ಬನ್ಪು ನಾವೇ ಅವ ಹಿಂಗೆ ಗೊತ್ತು ಸೆಲೆಕ್ಟ್ ಆಂಡ ಮಾತೆಲ್ಲ ಬಲ್ಲೆ ಅವೇ ಟೌನ್ ಹಾಲ್ ಫುಲ್ ಆವಡು. ಬಟ್ ರಿಯಲಿ ಗುಡ್. 48 ಜನ ಒಟ್ಟಿಗೆ ಪರ್ಫಾರ್ಮ್ ಮಲ್ದಾರ್ ಪಂಡ. ಸೊ 1 ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ಯೋರ್ ಸೆಲ್ವ್ಸ್. ಸೂಪರ್. ಕಮಿಂಗ್ ಟು ದ ಡಾನ್ಸ್, ಹರ್ ಹರ್ ಮಹಾದೇವ್. ಮಹಾಶಿವರಾತ್ರಿ ಅನ್ನುವಂಥ ಕಾನ್ಸೆಪ್ಟ್, ರಾತ್ರಿ ಇಡೀ ಜಾಗರಣೆ ಕುಲ್ಲುದು ಮಲ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ನೇ ಡಾನ್ಸ್ನ ಮುಖೇನ ತೋಜಾಯರೆ ಶಿವನ ಒಂಜಿ ಸೆಲೆಬ್ರೇಷನ್ ಅವು. ಸೊ ಈ ಟಾಪಿಕ್ ಇರೆಡ್ದಾತ್ರನ ಸರ್ ಇಡ್ದಾತ್ರನ ಏರೆಡ್ದಾತ್ರ ವೈ ಹೌ ವಾಟ್ ಸರ್ಲ ಇಂಕುಲ ಪೂರ ಡಿಸ್ಕಸ್ ಮಲ್ತದು ಪಂಡ ಶಿವನ ಚೂರು ಪಡ ಎಂಕ್ ಚೂರು ರಿಲೇಟೆಡ್ ಆಪ್ ನಂಚಿತ್ನ ಕಾನ್ಸೆಪ್ಟ್ ನಾಡೊಂದು ಶಿವಾಗ್ಲಿ ರೆಗ್ಲದಾದ ರಿಲೇಷನ್ ಎಂಕಲ ಫ್ಯಾಮಿಲಿಗೆ ಮಸ್ತ್ ಕನೆಕ್ಷನ್ ಉಂಡು. ಬರೋಂದಿಪ್ಪೇರೆ ಪಲ್ ಎನ್ನ ಪಪ್ಪ ಮನೆಯಲ್ಲ ಶಿವ ಪಾರ್ವತಿ. ಓಹೋ ಒಂದೆರಡು ಜಾಸ್ತಿ ಇರೇಗ ಕನೆಕ್ಷನ್ ಬೋಡ ಶಾ ಭಯಂಕರ. ಓಕೆ ಸೂಪರ್. ಆನಿವರ್ಸರಿನಿ ಅಕಲ ಆನಿವರ್ಸರಿ. ಅರೆ ವಾ. ಮಮ್ಮಿ ಪಾಪ ಬೈದೇರಾ? ಮಮ್ಮಿ ಪಾಪ ಹ್ಯಾಪಿ ಆನಿವರ್ಸರಿ. ಮೂಲಲ್ಲೇನು ಹ್ಯಾಪಿ ಆನಿವರ್ಸರಿ. ಓಕೆ ಮಾತಾಡ್ಲಿ ಒಟ್ಟಿಗೆ ಹ್ಯಾಪಿ ಆನಿವರ್ಸರಿ ಬನ್ಗ. 1 2 3 ಹ್ಯಾಪಿ ಆನಿವರ್ಸರಿ. ಸೊ ನಿಖಿಲ್ ಡಿಸೈಡ್ ಮಲ್ತದ್ದು ಇಟ್ಟು ಕಾನ್ಸೆಪ್ಟ್ ಮಲ್ತೀನಿ. 48 ಜನನ ಒಟ್ಟು ಸೇರ್ಪಾದೊಂಜಿ ಪರ್ಫಾರ್ಮ್ ಮಲ್ಪುನ ಈಸ್ ನಾಟ್ ಎನ್ ಈಸಿ ಟಾಸ್ಕ್.
ಹೆಂಗೆ ಗೊತ್ತಜಿ ಯಾನ್ ಕೊರಿಯೋಗ್ರಾಫರ್ಡ ಕಷ್ಟ ಆಂಡ ಇಷ್ಟ ಆಂಡ ಏತು ಭಂಗ ಆಂಡದಕ್ಕೇನ ಅತ್ತು ಖುಷಿ ಆಂಡದಕ್ಕೇನು. ಬಟ್ ಎನಿವೇಸ್ ಲವ್ಲಿ ಪರ್ಫಾರ್ಮೆನ್ಸ್. ಡಾನ್ಸ್ದ ಬಗ್ಗೆ ಪನೋಡೊಂದಾಂಡ ವಿ ಹ್ಯಾವ್ ಟು ಗೋ ಬ್ಯಾಕ್ ಟು ದ ಜಡ್ಜಸ್. ಈರ್ನ ಎಕ್ಸ್ಪೆಕ್ಟೇಷನ್ ದಾದ ಇಂಚ ರಿವ್ಯೂಸ್ ಬರು ಎಡ್ಡೆ ಮಲ್ತದ ಎಡ್ಡೆ ರಿವ್ಯೂಸ್ ಕೊರುವೆ ರಾಣ ಎಣ್ಣೆ ಒಂಜಿ ಮಿಸ್ ಆಂಡ್ ಓ ಜಾರಿಯ ಯಾನು ಅರೆ ಗೊತ್ತಾದಿಪ್ಪ ಇರ್ ಪಾನ್ಪುನ ಹೊಡ್ಸಿತ್ತು ಗೊತ್ತಾದಿಪ್ಪ ಗೊತ್ತಾದಿಪ್ಪ ಅವು ಜಡ್ಜಸ್ ನಕ್ಲತ್ತ ಗೊತ್ತಾದಿಪ್ಪು ಐಟ್ ತುಂಬ ಬಾವುಜಿ ಬೈದಾರ ಎಸ್ ಬೈದರು ಆರು ಬರೋಡೈತೆ ಓರ್ಲೇರು ಸೈಡ್ ಉಲ್ಲೇರು ಆರು ಸೈಡ್ ಆರು ಪಿರೌಡ್ದೆ ಇತ್ತೇರು ಪೂರಾ ಈತ ಜನನ ಸ್ಟೇಜಿಗೆ ಲತಂಬರ್ಪುನು ಪೋಪುನು ದೀಪುನು ಪೂರಾ ಕುಡರ ಅಕ್ಕಗ್ಲ ಬಾವುಜಿಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಏಪಲ್ಲ ಎಂಕಲ್ ಪನ್ಪುನು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಪಂಡ ಇಟ್ಸ್ ಅ ಫ್ಯಾಮಿಲಿ ಬಾಂಡಿಂಗ್ ಇಲ್ಲದ ಸಪೋರ್ಟ್ ಇಜ್ಜಿಂದ ಅಂಡ ಏತೆ ಸೂಪರ್ ಡಾನ್ಸರ್ ಅಂಡಲ್ಲ ಒಂಜಿ ಮೆಂಟಲ್ ಮಾರಲ್ ಸಪೋರ್ಟ್ ಇಪ್ಪುಜಿ ಆ ಫ್ಯಾಮಿಲಿದ ಸಪೋರ್ಟ್ ಇದ್ದ ಮಾತ್ರ ಆತ ಧೈರ್ಯಡ್ ಬತ್ತು ಪರ್ಫಾರ್ಮ್ ಅಲ್ಪರ ಆ್ಯಪ್ ಉಂಡು. ಸೊ ಟು ಆಲ್ ದ ಫ್ಯಾಮಿಲಿ ಮೆಂಬರ್ಸ್ ಈತ ಜನತೆ ಏರ್ನ ಪೂರ ಫ್ಯಾಮಿಲಿ ಮೆಂಬರ್ಸ್ ಉಲ್ಲಾರು ಮಾತರೆಗ್ಲ ಮಲ್ಲ ಮಲ್ಲ ಥ್ಯಾಂಕ್ ಯು ಬಿಕಾಸ್ ನಿಖಿಲ್ ಸಪೋರ್ಟ್ ಮಲ್ದಿನ ಹಿಡಿದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಈತ ಶೋ ಕೂಡ ಆಯರೇ ಸಾಧ್ಯ ಆಪುಂಡು. ಥ್ಯಾಂಕ್ ಯು ಎಸ್. ಸೊ ಗೋಯಿಂಗ್ ಟು ದ ಜಡ್ಜಸ್, ಆರ್ ಯು ರೆಡಿ? ಎಸ್ ಮ್ಯಾಮ್. ಸ್ಟಾರ್ಟ್ ವಿತ್ ಪ್ರಮೋದ್ ಆಳ್ವಾ ಸರ್. ಎಂಕಲ್ನ ಶಿವ ಆರು ಪ್ರಮೋದ್ ಆಳ್ವಾ ಸರ್, ಓ ಟು ಯು. ಶ್ವೇತಾ, ಹಾಯ್ ಶ್ವೇತಾ. ಹಾಯ್ ಸರ್. ಇರಡ ಪಾತಿನ ಇರ್ನ ಕೊರಿಯೋಗ್ರಾಫರ್ ಒಂಜಿ ಲೆಪ್ಪೋಲೆ ಸರ್. ಕೊರಿಯೋಗ್ರಾಫರ್ ಒಂಚೂರು ಸ್ಟೇಜಿಗೆ ಬರೋಡು. ಹಾಯ್ ವಿನೋದ್ ಸರ್. Hello sir. ಹಾಯ್. Hi. Thank you so much sir. ನೈಸ್. ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ದಾಯಪಂಡ ಇರ್ನ ಕ್ರಿಯೇಟಿವಿಟಿ, ಇರ್ನ ಕಾಸ್ಟ್ಯೂಮ್ ಡಿಸೈನ್, ಇರ್ನ ಪ್ರಾಪ್ ಯೂಸು ಎಂಟೈರ್ ಒಂಜಿ ಸೆಟ್ಗೆ ಎಂಟೈರ್ ಇರ್ ದಾದ ಇನ್ನು ಪ್ರೆಸೆಂಟ್ ಮಾಡ್ತಾರ. ವಾವ್, Thank you so much. ಫಿನಾಲೆ ಪರ್ಫಾರ್ಮೆನ್ಸ್ ತಾತ ಇರ್ನ ಎಫರ್ಟ್ ತೋಜೊಂದಿತ್ತು ನೆಟ್ ಇರ್ ಏತ್ ಮಾರ್ಕಿಂಗ್ ಮಲ್ಪುನಾಗಲ್ಲ ಅದು ಮಾರ್ಕಿಂಗ್ ಮಲ್ಪುನಾಗಲ್ಲ ಅದೇ ಸೀರಿಯಸ್ ಆದ ಒಂಜಿ ಸೈಡ್ ಈತ ಜನ ಡಾನ್ಸರ್ಸ್ನ ಹೊರ ಸ್ಟೇಜಿಗೆ ಬಂದಾಗ ಅವರ ಕೊರಿಯೋಗ್ರಾಫರ್ ನರ್ವಸ್ ಆಪ ಒಲ್ಪ ಪ್ಲೇಸ್ಮೆಂಟ್ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಎವ್ರಿ ಒನ್ನ ಮಿತ್ತು ಇರಾತು ಕಾನ್ಸಂಟ್ರೇಟ್ ಮಲ್ತೊಂದಿತ್ತ ಬಂದ ಅವ್ಲು ಸರಿಂಡ ಮೂಲ್ ಸರಿಂಡ ಶಿವಾಗ ಮೂಜಿ ಕಣ್ಣು ಪೋಡಿಗೆ ಇಂಚಿಂತ ಪರ್ಫಾರ್ಮೆನ್ಸ್ ಡೆಫಿನೆಟ್ಲಿ ಈಗ ಆ ಮೂಜಿ ಕಣ್ಣಿತ್ತು ನೀನೆ. ಆ ಸೈಡ್ ಒಂಜಿ ಕಂಟೆಸ್ಟೆಂಟ್ ಈ ಸೈಡ್ ಇದ್ದು ಗ್ರೂಪ್ ಆ ಸೈಡ್ ದ ಎಂಟ್ರಿ ಪ್ರತಿ ಒಂಜನು ಇರ್ತು ಹೊಂದಿತ್ತಾರೆ ಐಕೋಸ್ಕರ ಈ ಸ್ಟ್ಯಾಂಡಿಂಗ್ ಓವೇಷನ್. ಸೊ ಮಸ್ತ್ ಇರ್ನ ಎಫರ್ಟ್ ತೋಜೊಂದಿತ್ತಂದ್ರೆ. ಸೊ ಡ್ಯಾನ್ಸ್ ದ ಕಾನ್ಸೆಪ್ಟ್ ದ ಬಗ್ಗೆ ಬಂದೆ ಯೂಶ್ವಲಿ ನಮ್ಮ ತಾಂಡವ್ ಪಂಡ ಓಕೆ ಖಾಲಿ ಬತ್ತದ ಶಿವೆ ಒಂಜ ರೌದ್ರಡ್ ಮಲ್ಪುನ ಅತ್ತು ಕೂಡ ಒಂಜಿ ಎಡ್ಡೆಡ್ ಮಲ್ಪುನ. ದೆರ್ ಇಸ್ ಅ ಸಪ್ತ ತಾಂಡವ್, ಟೋಟಲ್ 7 ಟೈಪ್ಡ್ ತಾಂಡವ್ ಉಂಡು. ಐಟಿನಿ ಇರ್ ರಡ್ ಟೈಪ್ ದ ತಾಂಡವ್ ತೋಚ್ಪಾರ. ಆನಂದ ತಾಂಡವ್ ಬಕ ಸಂಧ್ಯಾ ತಾಂಡವ್. ಆನಂದ ತಾಂಡವ್ ಏಪ ಒಂಜಿ ಶಿವೆ ಭಕ್ತನಕ್ಲೊಟ್ಟಿಗೆ ಆ ಬೆಂಗಾಲಿ ಸ್ಟೈಲ್ ಒಂಜಿ ಮಲ್ತೆ ಇರತ್ತ. ಸೊ ಐಕ್ ಆನಂದ ತಾಂಡವ ಪನ್ಪಿನ್, ಭಕ್ತನಕ್ಲೊಟ್ಟಿಗೆ ಶಿವೆ ಮಲ್ಪುನೆಕ್ ಪನ್ಪಿನ್ಗೆ ಆನಂದ ತಾಂಡವ. ಸಂಧ್ಯಾ ತಾಂಡವ್ ಐದು ಬೊಕ್ಕ ಬರ್ಪಿನಿ ಶಿವನ ಜ್ಯುವೆಲ್ರೀಸ್ ಒಂಜಿ ಆ್ಯಕ್ಚುಲಿ ಒಂಜಿ ಮೋಹಿನಿ ಭೂಮಿಗೆ ಬಂದಾಗ ದಾದಾಪನ್ಗೆ ಏರಿಗ್ಲ ಗೊತ್ತು ಪುಜಿಗೆ ವಾಣಿಂದು. ಸೊ ದಾದಾಪನ್ ಪೇರು ಋಷಿ ನಕಲ್ ಪೂರ ಒಂತ ಮೋಹಿನ ಬಿತ್ತು ಫಿದಾದ ಮೋಹಿನ ಪಿರವ್ ಪೊಪ್ಪೇರ್ಗೆ ಅಪ್ಪಾಗ ಮೋಹಿನ ಈ ಋಷಿ ನಕ್ಲ ಬಡಿದಾದ ಮಲ್ಪೇರು ಪಂಡ ಎಂಕ್ಲೆಗೆ ಈತ್ ಸಮಯ ಎಂಕ್ಲು ಅರ್ನೊಟ್ಟಿಗೆ ಋಷಿ ನಕ್ಲೊಟ್ಟಿಗೆ ಸೇವೆ ಮಲ್ತೊಂದಿತ್ತಿನಕ್ಕೆ ಪೂರಕ್ಲು ಮೋಹಿನಿ ನಂಬಿ ಪಿರೌಡ್ ಪೋಯರು ಮೊಕ್ಲಿಗೆ ಬುದ್ಧಿ ಕಲ್ಪಾವಡ್ ಬಂದು ಋಷಿ ನಕ್ಲ ಬಡಿದ ನಕ್ಲು ಪೂರ ಶಿವನ ಕೈತಡೆ ಬೊಪ್ಪೇರ್ಗೆ. ಸೊ ಶಿವೆ ಈ ಋಷಿ ನಕ್ಲಿಗೆ ದಾದಾಪುಡು ಈ ಮೋಹಿನಿ ಪೊಣ್ಣತ್ತು ಆನು ವಿಷ್ಣು ವೇಷ ಪಾಡನ್ ಬೈದಿನಿಂದ ಬಂದು ಈ ಋಷಿ ನಕ್ಲು ಕೂಡ ಇಲ್ಲಡೆ ಬಂದಾಗ ಈ ಬಡಿದ ನಕ್ಲು ಪೂರ ಶಿವನೊಟ್ಟಿಗೆ ಒಪ್ಪೇರ್ಗೆ. ಸೊ ಶಿವನೊಟ್ಟಿಗೆ ಉಪ್ಪುನ ತುದಿ ಋಷಿ ನಕ್ಲಿಗೆ ಭಯಂಕರ ಕೋಪ ಬರ್ಪನ್ಗೆ ಅಪ್ಪಾಗ ಒಂಜೊಂಜಿ ಯಾಗ ಮಲ್ತದು ಒಂಜೊಂಜಿ ಆಯುಧ ಬಿಡ್ಪೇರ್ಗೆ. ಫಸ್ಟ್ ಸರ್ಪಾಸ್ತ್ರ. ಸೊ ಆ ಸರ್ಪೋಲ್ ಬತ್ತದು ಎಂಚ ಆ ಒಂಜಿ ಶಿವಾಗ ಜ್ಯುವೆಲ್ರಿ ಅದು ಬತ್ತದು ಉಂಟು ಅವು ಆತು ಕ್ಲಿಯರ್ ಇತ್ತು. ಆಯ್ದು ಬಕ್ಕ ಥರ್ಡ್ ಇರೆಗ ಮುಲಗ ಪನ್ಪಿನ ರಾಕ್ಷಸ ಆ ಕಂಪ್ಲೀಟ್ ಒಂಜಿ ಆ ರಾಕ್ಷಸ ನಕ್ಲೆಲ್ಲ ಎಪೀರಿಯನ್ಸ್ ಇತ್ತು ಮಲ್ಲ ಕೊಂಬು ಬತ್ತದು ಅವು ಒಂಜಿ ಆಂಡ್ ಸ್ಕಿನ್ ಇರ್ನ ಟೈಗರ್ದ ವೆಪನ್ ಬಿಡ್ನಾಗ ಶಿವೆ ಆ ಟೈಗರ್ದ ಸ್ಕಿನ್ನಿನ ಆರ್ನ ಹಿಪ್ಪು ಕಟ್ಟಿದ ಆರ್ ನಟರಾಜ ಅದು ಉಂತುನ್ಗೆ ನೆಕ್ ಆನಂದ ತಾಂಡವ ಪನ್ಪೇರು. ಸೊ ಇರ್ ಸಂಧ್ಯಾ ಬೊಕ್ಕ ಆನಂದ ತಾಂಡವ ಮಲ್ತದಾರ. ಸೊ ಅವು ಎಂಕ್ ಭಾರಿ ಇಷ್ಟ ಅಂದ್ರೆ ಫಸ್ಟ್ ಆಫ್ ಆಲ್ ಡಾನ್ಸರ್ಸ್ನಾಗಲಿ ಪ್ರತಿ ಒಂಜಿ ಕ್ಲಾಸಿಕಲ್ ಡಾನ್ಸರ್ಸ್ಗೆ ಶಿವ ಇಸ್ ಅ
ಸ್ಟ್ರೆಂತ್ ಶಿವ ಇಸ್ ಅ ವೆರಿ ಗುಡ್ ಕಾನ್ಸೆಪ್ಟ್. ಶಿವ ಪುರಾಣ ಡೇರಿಗೆ ಏತ್ತು ಶಿವ ತಾಂಡವ ಮಲ್ಪೆರ್ ತಿಕ್ಕೊಂಡು ಆ ತೀರೆಗೆ ಕಾನ್ಸೆಪ್ಟ್ ತಿಕ್ಕೊಂಡು ಸೊ ಬಾರಿ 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 ಪೊರ್ಲದ ಕೊರಿಯೋಗ್ರಫಿ ಮಲ್ತಾರೆ. ಅಂಚೆನಿಗೆ ಡಾನ್ಸರ್ಸ್ ನಕಲ್ ಸೂಪರ್ ಮಲ್ತಾರೆ, ಸೂಪರ್. ಇತ್ತ ಶ್ವೇತಡ ಬರ್ತೀರಲ್ಲಿ. ಹಾಯ್ ಶ್ವೇತಾ. ಹಾಯ್ ಸರ್. ಒಲ್ಪ ಮಿಸ್ ಮಲ್ತಾರೆ ರೀ ಮಿತ್ತಿಡ್ದು ಬರ್ತದ್ದು ತಿರ್ತು ಖಾಲಿ ಅವೇ ಮಾತ್ರನಾ? ಖಾಲಿ ಒಂಜೆ ಇನ್ ಬಿಟ್ವೀನ್ ಬೇತ ಹೆಚ್ಚ ಹೆಂಗೆ ಶ್ವೇತ ಇನ್ನಿ ಲಾಸ್ಟ್ ಎಂಚ ಪರ್ಫಾರ್ಮೆನ್ಸಲ್ಲಿ ಮಾಡ್ತಾರೆ ಆ ಕಾನ್ಸಂಟ್ರೇಷನ್ ಇತ್ತೀಚಿಂದ ಇನ್ ಬಿಟ್ವೀನ್ ಒಂಚೂರು ಇರು ಮಿಡ್ಲಿಡ್ ಗಿವ್ ಅಪ್ ಮಲ್ತಾರೆ ನಾನು ಲಾಸ್ಟ್ ಅನ್ನೋಕೆ ಸಾಕಂಡೇರಿಗೆ ಈಚೆ ಅವು ಚೂರು ನಲ್ವತ್ತು ಬೂರಿ ಅಂದು ಇರು ಅವ್ರ ಫೇಸ್ಡ್ ಅವ್ರ ಓಕೆ ಫೈನ್ ಐದು ಬಕ್ಕ ಇರು ಕುಡಲ ಎನರ್ಜಿ ಮೀನು ತುಂಬ ಬೈದು ಅರ್ಧೊಂಡತೆ ಡೆಫಿನೆಟ್ಲಿ ಸ್ಟ್ಯಾಂಡಿಂಗ್ ಓವೇಷನ್ ದ ಪರ್ಫಾರ್ಮೆನ್ಸ್ ಗೋಲ್ಡನ್ ಬಜಾರ್ ದ ಪರ್ಫಾರ್ಮೆನ್ಸ್ ಇಂದು ಬಟ್ ಇಟ್ಸ್ ಓಕೆ ಸಮ್ ಟೈಮ್ ನಮ್ಮ ಜಾಸ್ತಿ ಪ್ರೆಷರ್ ಉಪ್ನಾಗ ಹಾಕೊಂಡು ಬಟ್ ಇಟ್ಸ್ ಓಕೆ ಒಂದು ವೇಳೆ ಫಿನಾಲಿಗೆ ಸಿಲೆಕ್ಟ್ ಆಂಡ ಇರು ಇರ್ನ ಹಾರ್ಟ್ ಆ್ಯಂಡ್ ಸೋಲ್ ಪಾರ್ದಿರು ಇರ್ನ ಬೆಸ್ಟ್ ಕೊರಡು ಹೋದಾಂಡತೆ. ಥ್ಯಾಂಕ್ ಯು ಹೆಂಗಂದು ಮಸ್ತ್ ಖುಷಿ ಅಂಡೆ ಶ್ವೇತಾ ಇರ್ನ ಸೈಡ್ ಒಂಚೂರು ಎಫರ್ಟ್ ಜಾಸ್ತಿ ಕೊಡು. ಓಕೆ, ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ವಂಡರ್ಫುಲ್, ಥ್ಯಾಂಕ್ ಯು ಸೋ ಮಚ್. ಪ್ರಮೋದ್ ಸರ್ನ ಕಮೆಂಟ್ಗೆ ಎನ್ನಾಗ ಇಡೀ ಒಂಜಿ ಎಪಿಸೋಡ್ ಈ ಕಮೆಂಟೆಡ್ ಬತ್ತೊಂದು ಪೋಲಿ ಎಂಗ್ಲಿಗೆ ರೈಟ್ ಬಟ್ ಸೋ ಇನ್ಫಾರ್ಮೇಟಿವ್, ಬಾರಿ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಪ್ರಮೋದ್ ಸರ್ ಫಾರ್ ದಟ್ ಲವ್ಲಿ ಕಮೆಂಟ್ಸ್ ಆ್ಯಂಡ್ ಚೇರ್ ಅಪ್ ಸ್ಮೈಲ್. ಓಕೆ ಎಸ್ ಈ ರೀ ಶಿವನ ಆಡೊಂದು ಇಪ್ಪನಾಗ ಶಿವಾಗ ಕರೆಕ್ಟ್ ಇನ್ನೊಂದು ಕ್ಯಾರೆಕ್ಟರ್ ತಿಕ್ಕಿಜ ಅಂಚ ಮಿನಿ ಶಿವನ್ನ ಆಡ್ನಿ ಅದೇ ಇರ್ ಮೈಕ್ ಇಡ್ ಬಾತಿರ್ಲಿ. ಎಸ್ ಮಿನಿ ಶಿವ ಬಾಲಶಿವನ್ ಬಂದ ಮೇನಿಂದ ಎಂಕ್ಲಿ ಗೆಸ್ ಮಂತಿತ್ತ. ಸೊ ಫಸ್ಟ್ ನಮ್ಮ ಎಂಜಿ ನಮಗೆ ಈ ರೌಂಡ್ ಈ ಥೀಮ್ ದೊದೊನ್ನಾಗ ಫಸ್ಟ್ ಬೋದು ಸ್ಟೆಪ್ಸ್ ಕಲ್ಪದಿನಿ ಮೇರೆ ಬಾಲಶಿವ ಮೇರ್ನ ಮಗಿ. ಓಕೆ, ಸೊ ಒರಿಜಿನಲ್ ಮಗೆ ಮುಲ್ ಶಿವ ಮಿನಿ ಶಿವ ಅದು ಬೈದೇರಿ. ಹಲೋ ಹಾಯ್. ಈ ಶಿವಾಗ ಕೂಲಿಜ್ಜಿ ರಟ್ಟ ಕೂಲಿ పోతుండు. ತೊಕೆ ಒಂದ್ಸಲ ಕ್ಯಾಮ್ರಾಗೆ ಈ ಮಲ್ಪ್ಲೆ ಅದಾ. ಓಕೆ, ಸ್ಮೈಲ್ ಮಲ್ಪ್ಲೆ. ಓಕೆ, ಒಂಜಿ ಫೋಟೋ ಮಾತ್ರ ಈ ಮಲ್ಪೊಚ್ಚಿ ಸ್ಮೈಲ್ ಮಲ್ಪೆ. ಈ ಸ್ಮೈಲ್ ಮಲ್ಪೆ ಹುಷಾರುಂಡು ಶಿವ. ಪುದರ್ ದಾದೆ ಬಾಬಾ ಹಿತಾಂಶು ಇದು ಶಿವ ಶೋಕ್ ಡಾನ್ಸ್ ಮಲ್ದಿನ ಮಮ್ಮಿ ಶೋಕ್ ಡಾನ್ಸ್ ಮಲ್ದಿನ ಇರತ್ತೆ. ಮಮ್ಮಿ ಶೋಕ್ ಡಾನ್ಸ್ ಮಲ್ಪನೆ ಕೊರಿಯೋಗ್ರಾಫರ್ ಸರ್ ಎಡ್ಡೆ ಡಾನ್ಸ್ ಮಲ್ಪನೆ. ಮಮ್ಮಿ ಎಡ್ಡೆ ಡಾನ್ಸ್ ಮಲ್ಪನೆ ಜಡ್ಜ್ ನಕಲು ಎಡ್ಡೆ ಡಾನ್ಸ್ ಮಲ್ಪನೆ. ಸಿಂಪಲ್ ದಾದ ಬಣ್ಣ ಕೇಳಿ ಮೈ ಮಮ್ಮ ಸ್ಟ್ರಾಂಗೆಸ್ಟ್. ಸೊ ವಂಡರ್ಫುಲ್. ಶಿವಾನಿ ಅಂಚಿ ಬಂಡಿ ಬೊಕ್ಕ ಎಂಕಲ್ ದಾದ ಕೇಳ್ರಿ ನಿಜ್ಜಿ. ಬಟ್ ಥ್ಯಾಂಕ್ ಯು. ಓಕೆ, ಸೂಪರ್. ಥ್ಯಾಂಕ್ ಯು. ಆಲ್ ರೈಟ್. ಸೊ ಕಮಿಂಗ್ ಟು ಅವರ್ ನೆಕ್ಸ್ಟ್ ಜಡ್ಜ್ ಅದ್ವಿತಿ ಶೆಟ್ಟಿ, ಓವರ್ ಟು ಯು. ಹಾಯ್ ಶ್ವೇತಾ. ಹಾಯ್ ಮ್ಯಾಮ್. ಇರ್ನ ಒಂಜಿ ಫೀಡ್ಬ್ಯಾಕ್ ಕೊರ್ಪುನ ಇಡ್ದುಮ್ಮಿ ಆನ್ ವಿನೋದ್ ಸರ್ಗೆ ಫಸ್ಟ್ ಪಾತೆರೆ ಬೋರ್ಡೆಂಕ್. ವಿನೋದ್ ಸರ್, ಹ್ಯಾಟ್ಸ್ ಆಫ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಇದನ್ನ ಈ ಎಂಟೈರ್ ಟೀಮನ್ನು ಕನತ್ತದು ಇಂಚಿನ ಒಂಜಿ ಕ್ರಿಯೇಟಿವ್ ಪಂಡ ನೆಕ್ಸ್ಟ್ ಲೆವೆಲ್ ಕ್ರಿಯೇಟಿವಿಟಿ ಒಂದು ಪನ್ಪುನಿ. ಈತ್ ಪ್ರಾಪ್ಸ್, ಈತ್ ಡಾನ್ಸರ್ಸ್, ಈತ್ ಒಂಜಿ ಕಾನ್ಸೆಪ್ಟೆಡ್ ಆ ರಿಚ್ನೆಸ್ ಕನಪುನೊಂಡತೆ. ದಟ್ ಈಸ್ ಆಲ್ಸೋ ವೆರಿ ಇಂಪಾರ್ಟೆಂಟ್ ಆ್ಯಂಡ್ ಇಟ್ ಈಸ್ ವೆರಿ ಡಿಫಿಕಲ್ಟ್. ಐನ್ ಈರ್ ಕಂದರು ಸೊ ಐಕೆ ಆನಿರಿಗೆ ಹ್ಯಾಟ್ಸ್ ಆಫ್ ಪನ್ನಿ. ಬಿಕಾಸ್ ಆ್ಯಸ್ ಅ ಕೊರಿಯೋಗ್ರಫರ್ ಸೆಮಿಫಿನಾಲೆಗೆ ಆ್ಯಕ್ಚುಲಿ ಪನ್ನೋಡನ ಒಂದು ಫಿನಾಲೆಗೆ ಆಪುನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ವೆರಿ ಹಾನೆಸ್ಟ್ಲಿ ದಾಯಪಂಡ ಈ ಲೆವೆಲ್ ಆಫ್ ಕ್ರಿಯೇಟಿವಿಟಿ, ರಿಚ್ನೆಸ್ ಆ್ಯಂಡ್ ಈತ್ ಡಾನ್ಸರ್ಸ್ನ ಇರು ಮ್ಯಾನೇಜ್ ಮಂತದು ಒಂಜಿ ಇಂಚಿನ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಈಸಿ ಇಜ್ಜಿ ಆ್ಯಂಡ್ ಇಟ್ಸ್ ಲೈಕ್ ಅ ಫಿನಾಲೆ ಪರ್ಫಾರ್ಮೆನ್ಸ್. ಸೊ ನಿಕ್ಕುಲ್ ಫಿನಾಲೆ ಪೋಂಡ ನಾನು ಎಂಕಲ್ ಎಕ್ಸ್ಪೆಕ್ಟ್ ಮನ್ಪ ಅಂದಿರೆ ಗೊತ್ತಾದುಪ್ಪು. ಪೂರ ಡಾನ್ಸಸ್ ನಿಕ್ಲೆನ ಓ ಪಾತ್ರಲು ಉಂಡು ಐಕ್ ನಿಕ್ಕುಲ್ ಜಸ್ಟಿಸ್ ಕೊಡ್ತಾರೆ. ಅಮೇಝಿಂಗ್ ಪರ್ಫಾರ್ಮೆನ್ಸ್ ಬೈ ಈಚ್ ಒನ್ ಆಫ್ ಯು. ಜೋಕುಲಾವಡ್ ಪೂರ ಇಲ್ಲ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಆ್ಯಂಡ್ ಕ್ಯೂಟ್ ಶಿವಲ ಆತೆ ಕ್ಯೂಟ್ ಅದು ತೋಜೊಂದಿತ್ತಾರೆ. ಇನಿ ಭಾರಿ ಕ್ಯೂಟ್ ಜೋಕ್ಲೇನು ಎಂಕುಲ್ ತೂತ ಸ್ಟೇಜ್ ಮಸ್ತ್ ಖುಷಿ ಆಪುಂಟು ಇಯರೆ. ಟಾಕಿಂಗ್ ಅಬೌಟ್ ಶ್ವೇತಾಸ್ ಪರ್ಫಾರ್ಮೆನ್ಸ್, ಪ್ರಮೋದ್ ಸರ್ ದ ಬೆಟರ್ ಜಡ್ಜ್ಮೆಂಟ್ ಕೊರ್ರೆ ಆಪುಜಿ ಈ ಒಂಜಿ ಕಾನ್ಸೆಪ್ಟ್ ವಿಷಯ. ಬಿಕಾಸ್ ಎಂಕ್ಲಾರ್ ಗುರು ಈ ಎನ್ನ ಲೈಫ್ ಆನ್ ಶಿವ ತಾಂಡವ ಡಾನ್ಸ್ ಮನ್ಪೆಂದು ಎನ್ನಿದಿಜನ್ ಐ ಕುಡ್ ಪರ್ಫಾರ್ಮ್ ಅ ಲಾಟ್ ಆಫ್ ಶೋಸ್ ಓನ್ಲಿ ಬಿಕಾಸ್ ಆಫ್ ಪ್ರಮೋದ್ ಸರ್. ಅರೆಡ್ದಾದೆ ಅನ್ ಮಸ್ತ್ ಕಲ್ತಿದೆ. ಸೊ ಈ ಒಂಜಿ ಓ ಫಾರ್ಮ್ ಉಂಡು ಶಿವನ
ಎಂಕ್ಲ ಮಸ್ತ್ ಇಷ್ಟ. ಆ್ಯಂಡ್ ಶ್ವೇತಾ ಇರೆಡ ಎಕ್ಸ್ಪೆಕ್ಟೇಷನ್ಸ್ ಒಂಚೂರು ಜಾಸ್ತಿ ಇತ್ತಡು. ಐ ಥಿಂಕ್ ಒಂಚೂರು ಈ ರೈಟ್ ಎಂಕ್ಲಿಗೆ ರೀಚ್ ಆತಿಜಾರು. ಈರ್ ಅವು ಬೂರ್ಯಾರು ಓಕೆ, ಬಟ್ ಮಿಡಲ್ಡ್ ಈರ್ ಮಸ್ತ್ ಕಡೆಟ್ ಯು ವೆಟ್ ವೆರಿ ಟಯರ್ಡ್ ಪಂಡ ಈರ್ನ ಕಂಪ್ಲೀಷನ್ ಇಜ್ಜಂಡು ಸ್ಟೆಪ್ಸು. ಐ ಡೋಂಟ್ ನೋ ವಾಟ್ ಹ್ಯಾಪೆಂಡ್, ಈರ್ ನರ್ವಸ್ ಇತ್ತರ ಹತ್ತಿರ ಬಚ್ಚಿನ ಗೊತ್ತಿಜಿ, ಬಟ್ ದಟ್ ಕಂಪ್ಲೀಷನ್ ವಾಸ್ ನಾಟ್ ದೇರ್. ಮೇ ಬಿ ಸರ್ ಪನ್ಲೆಕ್ಕನೆ ಈರ್ ಮೀರಿ ಪರ್ಫೆಕ್ಟ್ ಆದ ಇನ್ನು ಆ ಒಂಜೊಂಜಿ ಜಾಗೆಡು ಮಿಸ್ ಆತಿನ ಅವ್ಳು ಮಂತದುಡ. ಡೆಫಿನೆಟ್ಲಿ ದಿಸ್ ವಾಸ್ ಎ ಗೋಲ್ಡನ್ ಬಜರ್ ಪರ್ಫಾರ್ಮೆನ್ಸ್ ಫಾರ್ ಶ್ಯೂರ್. ಬಟ್ ನೆವರ್ದಲೆಸ್ ಫಿನಾಲೆಗೆ ಆಪುನಂಚಿನ ಪರ್ಫಾರ್ಮೆನ್ಸ್ ನಿಕ್ಕಲ್ ಪೂರ ಸೆಮಿಫಿನಾಲೆಗೆ ಕೊಡ್ತಾರೆ. ಸೊ ಇನ್ ಕೇಸ್ ಯು ಆಲ್ ಗೋ ಟು ಫಿನಾಲೆ, ಐ ಆಮ್ ಶೋರ್ ಯು ಆರ್ ಗೋಯಿಂಗ್ ಟು ರಾಕ್ ಇಟ್. ಆಲ್ ದ ಬೆಸ್ಟ್. Wonderful. Thank you so much. It's okay, smile. Okay, right, going to Alton Mascarenhas. Hi Shweta. Hi sir. Okay. First ya panpe onji vishenjina panna. Yan ಪೊರ್ಬು ಆಂಡಲ ಎನ್ನ ಅಪ್ಪೆ ಭಾಷೆ ಕೊಂಕಣಿ ಆಂಡಲ ಯಾನ್ ಪುಟ್ಟುದಿನಿ ತುಳುನಾಡ್ದ ಮನ್ನಡೆ. ಬಟ್ ಐ ಡೋಂಟ್ ನೋ ಹೌ ಮಚ್ ನಿಕ್ಲು ಏತ್ ನಂಬರ್ ಒಂದೇ ನಂಗೆ ಗೊತ್ತಿಜ್ಜಿ. ಬಟ್ ಒನ್ ಆಫ್ ದ ಫೇವ್ರೆಟ್ಸ್ ಗಾಡ್ ಪಂಡ ಎನ್ನ ಲಾರ್ಡ್ ಶಿವ. ಓಕೆ, ಸೊ ಎಸ್, ಅದ್ವಿತಿ ಪಂಡಿಲಕ ಪ್ರಮೋದನ್ನ ಈಸ್ ನಮಕ್ಕ ದೇವೇರ್ಲಿಕ ದಯಪನ್ನಗ ಓ ದೇವೇರ್, ಯು ನೇಮ್ ದ ಗಾಡ್, ಹೀಲ್ ಟೆಲ್ ಯು ದ ಸ್ಟೋರಿ. Arancha. So, but nevertheless, I think he has explained the story of Shiva very beautifully. But coming back to your performance, Shweta, yes, the opening was opening eddethan, bang adethan. Setup was fantastic. 48 dancers, 48 dancers on stage. 48 dancers patwan nalipon pannaga town hall it's difficult. Yan actually 48 pannaga yan enna tarate question mag battane encha perform manpoli and ekad era pandir. But the performance was fantastic. Beautifully performed, beautifully executed. Enna favorite part dada pannaga ir myth poyarate. ಮಿತ್ ಪೋದು ಇರ್ ನಮಗೆ ಬರ್ಪೆ, ಸ್ವಿಚ್ ಅದು ಇರ್ ಬರ್ಪರ್, ಸ್ವಿಚ್ ಅದು ಐ ಬರ್ಪೆ. ದ್ಯಾಟ್ ವಾಸ್ ದ ಬ್ಯೂಟಿಫುಲ್ ಪಾರ್ಟ್. ಓಕೆ, ಮೈ ಓನ್ಲಿ ಕನ್ಸರ್ನ್ ಈಸ್ a question to the choreographer. Yes sir. ಈತ್ ಎಲಿಮೆಂಟ್ಸ್ ಪಾಡ್ರೆ ಅಗತ್ಯ ಇತ್ತಂಡ? ಸೊ ಒಂಜಿಲ ಎಲಿಮೆಂಟ್ಸ್ ಏನ್ ಮೈನಸ್ ಮಂದು ಎಂಡ ಅವು ಫುಲ್ ಕಂಪ್ಲೀಟ್ ಇಂದು ಪಂಡ ಕ್ವಶನ್ಸ್ ಬರ್ಪುಣು ಪಂದು ಲೆಕ್ಕ ಬರ್ದಿತ್ತೆ. ಲೈಕ್ ಜಡ್ಜಸ್ ಕಡೆ ಹಿಡಿದು ಕ್ವಶನ್ಸ್ ಬರ್ಪುಣು ಪಂಡದು ಲೆಕ್ಕ ಬರ್ದಿತ್ತೆ. ಅವು ಲೆಕ್ಕ ಈರ್ ರಾಂಗ್ ಏನಿದ್ದಾರೆ ದಯಪನ್ನಗ ನಮಕ ಗೊತ್ತುಪ್ಪು ಜೊತೆ ಈರ್ನ ತರೆಟ್ ದಾದೊಂಡ ಅಂದು. ಸಿ ಯು ಆರ್ ಡೂಯಿಂಗ್ ದ ಕೊರಿಯೋಗ್ರಫಿ. ನಮಕ ಅವು ತೂನಾಗ ಪೊಸತ್ ಅರ್ಥ ಅಂಡೇರೆಗೆ ನಮಕ ತೂನಾಗ ಪೊಸತ್ ಆಪುಂಡು. ಸೊ ವಿ ಕಾನ್ ಕ್ವೆಶ್ಚನ್ ಫಾರ್ ಯೋರ್ ಕೊರಿಯೋಗ್ರಫಿ. ಈರ್ನ ಥಾಟ್ ಇಂಚ ಇತ್ತನ ಅವು ಕೊರಿಯೋಗ್ರಫಿ ಅಂಚ ಬಪ್ಪುಂಡು. ಎಂಕ್ ಯಾನ್ ಪನ್ಪುಂಡು ಯಾನ್ ದಾಯ್ ಕೇನಿ ಪನ್ನಾಗ ಎಂಕ್ ಒಂಜಿ ಫೀಲ್ ಆಂಡ್ ಆರ್ ವಾಕ್ ಮಂತ್ ಪೋಪೇರ್ ಮಿತ್ ಕರೆಕ್ಟಾ ಆರ್ ವಾಕ್ ಮಂತ್ ದರ್ ಬೂರಿಯರ್ ಮಿಸ್ ಅಂಡ್ ಅಲ್ತಿರ್ದು. ಐ ಥಿಂಕ್ ಇಟ್ ವಾಸ್ ಟೂ ಮೆನಿ ಥಿಂಗ್ಸ್ ಹ್ಯಾಪ್ನಿಂಗ್ ಇನ್ ಬಿಟ್ವೀನ್. ದಟ್ ಈಸ್ ವೈ ಆರ್ ಬ್ಲ್ಯಾಂಕ್ ಆದ್ ಪೋಯರ್ ಫಾರ್ ಅ ಫ್ಯೂ ಸೆಕೆಂಡ್ಸ್. ಸೊ ಅಲ್ತಿರ್ದು ಪ್ರಮೋದನ್ನ ಪಂಡಿಲಕ ಆರ್ ಒಂತೆ ಎನರ್ಜಿ ಕೊರಡ ಬೊರ್ಚಿ ಶಿ ವಾಸ್ ದಾದ ಮನ್ಪೋಡ್ ಅಂದಾರೆಗೆ ಅರ್ಥ ಇಜ್ಜಿ. ದೆನ್ ಲೇಟರ್ ಆನ್ ಶಿ ಕೋಪ್ ಅಪ್ ಮಂತೇರ್ ಪರ್ಫಾರ್ಮ್. ಸೊ ಹೆಂಗ್ ಕಂಚ ಫೀಲ್ ಅಂಡ್. ಬಟ್ ನೆವರ್ದಲೆಸ್ ಕಮಿಂಗ್ ಬ್ಯಾಕ್ ಟು ಶ್ವೇತಾ, ಯು ವೇರ್ ಫಿನಾಮಿನಲ್. You were phenomenal. Okay, I loved every single elements what you used and everything. Avu tarat de avu dumpa mantar, avu perform mantar, pose mantar, myth poyar, pura mantar. Okay, but my only concern is avu boordu kuda start mantar nalipere. But somewhere you step back. That shouldn't have happened. I agree with both of them. Onchur miss and ijana blast boordu. But nevertheless, in whole, the act was, I love the act. The act was superb and phenomenally done. Good job, whole team. Okay, God bless you. Selectanda, e mistake continue manpochi. Taret deed clearly enchina malperandu. Au clear aduple ate malple. All right, but
I felt this was a finale performance. Wow. Okay, ayana dag panna minus points. Next time neklu continue manpoche, mistake manpoche. When you're doing something nicer, be in limits. Av onchur av thin line upon aven cross mantana bokka such incidents happen. So all the best and God bless you all. Thank you so much. Lovely comments from the judges. Ade oda potundu kai bazarg and unsure biravat. But it's okay. Bade desho mein choti choti cheeze hoti rehti hai, senorita. It's fine. Okay. Elton ire madme deet samay and kenni iredane kenni 4 years, 4.5, November 5 years. Oh, ಗೊತ್ತಾಯ್ತು ಯಾನೋ 2 ವರ್ಷ ಅಂತ ದಯಪಂಡ ಮದ್ಮೇಡ್ ದುಂಬಾರ್ನ ಫೇವರೇಟ್ ಗಾಡ್ ಕೃಷ್ಣ ಆದಿತ್ತೀರಿ ಇತ್ತೆ ಸಡನ್ ಶಿವ ಆತೇರಿ. Jokes apart, but thank you so much judges for those lovely comments. Going to Navanita to Dance Mummy Dance season 6, the first runner up, your comments and your feedback on the performance. Hi Shweta. Hi ma'am. Inkina performance mast ishta and literally goose bumps battundu performance avundippunaga mast shock atundu. All the best for the finale. Thank you. ಆರಿರೇನು ಕಡಪುಡ್ದು ಆಂಡ್ ಫಿನಾಲೆಗೆ ಜಡ್ಜಸ್ ದಾದ ಪನ್ಪೇರಿಂದ ಲಾಸ್ಟ್ಗೆ ಕಾತತ್ತೋಡು ಥ್ಯಾಂಕ್ಸ್ ಅವೇರ್ ಪನ್ನೇಗೆ ಬಟ್ ಜಡ್ಜಸ್ ಪನ್ನೇಟ ಚೂರು ವೇಟ್ ಮಲ್ತತ್ತೂಲೆ ಬಿಕಾಸ್ ಜಡ್ಜ್ಮೆಂಟ್ ಇಸ್ ಗೋನ್ ಟು ಹ್ಯಾಪನ್ ಅಟ್ ದಿ ಎಂಡ್. ನೆವರ್ದಲೆಸ್ ಸೂಪರ್ ಡೂಪರ್ ಒಂಜಿ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ ಮಾತೆರೆಗ್ಲ ಶೋಕ್ದ ಆಣಲು ಮಾಡಲ್ಸ್ ನಕ್ಲೇನು ಪೂರ ಪಾಡ್ದು ಡಾನ್ಸ್ ಮಲ್ಪೈನಿ ಭಯಂಕರ ಮಾರಿ ಮಾತ ಸ್ಟೂಡೆಂಟ್ಸ್ ಏನೇರ್ನ ಓಕೆ ಇರ್ದ ಅದನ್ನು ಪನ್ನೊಂದಿತ್ತಾರೆ ಪನ್. ಸೊ ಈತ ಕೊರಿಯೋಗ್ರಫಿ ಮನ್ಪೊಡು ನನ್ನ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದಿನಿ. ಸೊ ಈ ಹಾರ್ಡ್ ವರ್ಕ್ದು ಮಸ್ತ್ ಒಂಜಿ ಕೆಲವಾದ ಜನ ಸ್ಟೇಜಿಗೆ ಲೆಪ್ಪೊಡು ಏನು ರಿಕ್ವೆಸ್ಟ್ ಮಂದೊಂದುಲ್ಲೆ ದುಂಬೆ 40 ಜನ ಉಳ್ಳೆ ನಾನು 8 ಜನ ಬರ್ರೆ ಉಂಡು ಬೀಸರೋಡು ಮಸ್ತ್ ಜನ ಬೈದೇರು ಮಸ್ತ್ ಜನ ಬಂಡೆ ಎತ್ತು ಮಸ್ತ್ ಜನ ಪಂಡ ಶುಭಲಕ್ಷ್ಮಿದ ಒಂಜಿ ಬಸ್ ಬೈದಂಡು. ಸೊ ಆರ್ಡ ನಲ್ಲಾತು ಬಸ್ ಉಂಡಿಗೆ ನೆಕ್ಸ್ಟ್ ಫಿನಾಲೆಗೆ ಅವು ಪೂರ ಬರ್ಪುಣ. ಓಕೆ ಇತ್ತೆ ಆಕ್ಲೇನು ಸ್ಟೇಜಿಗೆ ಲೆಪ್ಪೋಡು ರಪ್ಪ ಬರ್ಪುನಾಡ ಲೆಪ್ಪೋಲಿ ರಪ್ಪ ಬರ್ಪುನು ಏ ಪನ್ಪುನಿ ತೆತ್ತು ಒಬ್ರು ಎಲ್ಲ ಮಾತಾಡ್ರಿ ರಿಜಿ ಆಂಡ ರೆಡಿಯಾ 1 2 3 ಬಲೆ ಬೇಗ ಬಲೆ ರೋಷನ್ ಭಾಯ್ ಬೇಗ ಬಲೆ ರೋಷನ್ ಭಾಯ್ ಸೇ ಮೇಕ್ ಸಮ್ ನಾಯ್ಸ್ ಫಾರ್ ಶ್ವೇತಾ ಕಾರ್ಕೆರಾ. ಥ್ಯಾಂಕ್ ಯು ಸೋ ಮಚ್. ವಂಡರ್ಫುಲ್. ಸೆಮಿಫಿನಾಲೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೇರಿ ಇತ್ತು ಮಟ್ಟ ಬರ್ಪುನನೆ ಮಲ್ಲ ವಿಷಯ ಫಿನಾಲೆ ಪೋಪೆರೆ ಜರ ಗೊತ್ತಿದೆ ದಟ್ ಇಸ್ ಅಪ್ ಟು ದ ಜಡ್ಜಸ್ ಬಟ್ ಟಿಲ್ ನೌ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್. This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadguru Ayurveda, Gram Flour Soap, co-sponsored by